ಮಲ್ಪಡಬಡಿನ ಸಂಕಲ್ಪನಾದಿ ಒಂದು ಪ್ರಶ್ನಾ ಚಿಂತನೆ ಎಲ್ಲ ಮಾಡ್ತಾರೆ. ಆ ಪ್ರಕಾರವಾದ ಆ ಶುಭ ಮುಹೂರ್ತ ಅಲ್ಪ ಗುದ್ದಲಿ ಪೂಜೆ ಮಾಡ್ತದೆ. ಅಲ್ಪ ಪ್ರಾರಂಭ ಅಲ್ಪ ಅಂಜನೆ ನಮ್ಮ ಮುಲ್ಪ ಕೈ ಮುಗಿದು ಅಲ್ಪ ಪ್ರಸಾದ ಪಾಡದು 5 ಪಕ್ಕ ಗುದ್ದಲಿ ಪೂಜೆ ಮಲ್ಪಡ ಪಣಪಿನ ಪ್ರಶ್ನಾ ಚಿಂತನೆ ತೋಜು ಬೈದ ಮುಹೂರ್ತ ಶುಭ ಮುಹೂರ್ತ ಮಲ್ಪಾದ ಗಳಿಗೆ ಅಮೃತ ಗಳಿಗೆ ಮಲ್ಪಾದ ವಾವಂಜಿ ತರತ ಅಡೆತಡೆ ಬರಂದೆ ಪೊರ್ಲುಡ ನಮ್ಮ ಈ ಮಾತ ಬೇಲೆ ಆಪಿಲಕ್ಕೆ ಅನುಗ್ರಹ ಮಲ್ಪಾದ ಐಕ ಬೋಡಾಗಿನ ಮಾದ ಸಂಪತ್ತನು ಜನಾಕರ್ಷಣ ಧನಾಕರ್ಷಣ ಮಾದ ಅನುಗ್ರಹ ಮಲ್ಪಾದ ಪೊರ್ಲುಡು ದೇವನ ಅನುಗ್ರಹದಾತ ಆರು ಎಣ್ಣಿ ಲೆಕ್ಕ ನಮ್ಮ ಎಣ್ಣಿ ಲೆಕ್ಕ ಮಾತಗಾರಿ ಅವನೊಂದಿಗೆ ಪೊರ್ಲುದ ದೇವಾಲಯ ನಿರ್ಮಾಣ ಆತನಿಗೆ ಏನು ಪಣಪ ಒಂದು ಇಡೀ ನಮ್ಮ ಭಕ್ತರಿಗೂ ಕುಟುಂಬಿಕರಿಗೂ ಅಂಜನೆ ನಮ್ಮ ಕಮಿಟಿಗಳಿಗೆ ಮಾತ ಆಯುಷ್ಯ ಆರೋಗ್ಯ ಸಂಪತ್ತು ಸಮೃದ್ಧ ಅನುಗ್ರಹ ಮಲ್ಪಾದು ಈ ಜಾಗಿಗಳ ನಮ್ಮ ಇಡೀ ಭಕ್ತರಿಗಳ ಸತ್ಕೀರ್ತಿ ಒದಗಾದ ರಕ್ಷಣೆ ಮಲ್ಪಡು ನಮ್ಮ ಮಲ್ಪನ ಈ ಪ್ರಾರಂಭದ ಮುಹೂರ್ತನು ಆ ದೇವರ ಮಾತ ಶುಭ ಮುಹೂರ್ತ ಮಲ್ಪಾದ ಕೊರದು ಕೊಲ್ಲು ನರಪಾದಗಳು ಪಡೆದು ನಮ್ಮ ಮಾತಲ್ಲಿ ಇತ್ತದು ದೇವರ ಮಲ್ಪನ ಪ್ರಾರ್ಥನೆ. ಓಂ ನಮಃ ಸೂರ್ಯಾಯ ಸೋಮಾಯ ಮಂಗಳಾಯ ಬುಧಾಯ ಜಾಗೃ ಶುಕ್ರ ಶನಿಭ್ಯಶ್ಚ ರಾಹವೇ ಕೇತವೇ ನಮಃ. ಮಂಗಲಂ ಭಗವಾನ್ ವಿಷ್ಣು ಮಂಗಲಂ ಮಧುಸೂದನಃ ಮಂಗಲಂ ದೇವಕೀರ್ತ್ರೌ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲಮಾಂಗಲ್ಯೇ ಶಿವೆ ಸರ್ವಾರ್ಥ ಸಾಧಿಕೆ ಶರಣೇ ತ್ರ್ಯಂಬಕೆ ಗೌರಿ ನಾರಾಯಣೀ ನಮೋಸ್ತುತೆ. ಓಂ ಬ್ರಹ್ಮಣೇ ನಮಃ ಪಾಡ್ಲೆ ಅಡಿಗಲ ಪಾಡ್ಲೆ. ಓಂ ಸಪರ್ಯಾ ದೇವತಾ ಸಹಿತ राजाधिराजाय प्रसह्यसाहिने नमो वयं वै श्रवणाय कुर्महे तमे कामान् कामकामाय मह्यं ಕಾಮೇಶ್ವರೋ ವೈ ಶ್ರವಣೋದ. ಇನ್ನೆರಡು ವಿಶೇಷವಾದ ಒಳ್ಮದ ಒಂಜಿ ಇತಿಹಾಸ ಅದೇ ಇತಿಹಾಸ. ಆ ಇತಿಹಾಸಡು ಅನೇಕ ದೈವೀ ಶಕ್ತಿಗಳ ಆರಾಧನೆ ಮಾತ ಮಲ್ತೊಂದು ಒಂಜಿ ಸ್ಥಿತಿಗತಿಗಳು ಮಾತ ನಂಕೊಂಡು ಆಂಡ ಇನಿಕಾನಗ ಕೆಲವು ಮಾತ ಜೀರ್ಣಾವಸ್ಥೆ ಎಂದು ಅವೇನು ಉದ್ಧಾರ ಮಲ್ಪಡುವ ಪಂಪನ ಒಂಜಿ ಮಲ್ಲ ಸಂಕಲ್ಪ. ನಮ್ಮ ಸಂಕಲ್ಪಡ್ಲ ಜಾಸ್ತಿ ದೈವದೇವರನ್ನ ಪ್ರೇರಣೆ ಮಲ್ಲ ಅದ ಆ ಪ್ರೇರಣೆಗೆ ಅನುಗುಣವಾದ ನಮ್ಮ ಬೋಡಿತನಾಥ ಸತ್ಕರ್ಮಗಳ ಮಾತ ಪೂರೈಸಾದ ಇನಿಕ್ ಆ ಶಿಲಾನ್ಯಾಸ ಮಲ್ತದು ಆ ಜೀರ್ಣೋದ್ಧಾರ ಪ್ರಕ್ರಿಯೆಯನ್ನು ಆರಂಭ ಮಲ್ಪಡುವುದು ನಮ್ಮ ನಿಶ್ಚಯ ಮಲ್ತುಂದ ಐಕ ಪೂರ್ವಭಾವಿಯಾದ ಸರ್ಪಾದಿ ಅಷ್ಟಕುಲ ನಾಗದೇವರನ್ನ ಆರಾಧನೆ ಮಲ್ತದು ಆ ದೇವರನ್ನ ಅನುಗ್ರಹನ ಪಡೆಯನುಡುಪಂತ ಸಂಕಲ್ಪಡು ಪಂಚಾಮೃತ ಅಭಿಷೇಕ ಪುರಸ್ಕರ ವಾಂಚಿನ ಕಂಬಿಲಾರಾಧನೆ ನಮ್ಮ ಆ ದೇವರಿಗೆ ಸಮರ್ಪಣೆ ಮಾಡ್ತದ ಮಲ್ತಿಂಚಿನ ಆ ಕರ್ತವ್ಯ ಆ ದೇವರಿಗೆ ಪ್ರೀತಿಯಾಪನ ಮೂಲಕವಾದ ಜಾಗಡಿತ್ತಿಂಚಿನ ದೋಷ ಪರಿಹಾರ ಆವಡು ಅಂಚನೆ ಮುಹೂರ್ತಡು ಉವೇ ಒಂಜಿ ದೋಷಲಿತ್ತು ನವಮಾತ ಪರಿಹಾರ ಆವಡು ಸಂಸಾರಗು ಅಂಚನೆ ನಮ್ಮನ್ನು ಒತ್ತಿಂಚಿನ ಸಂಸಾರಗು ಅಂಚನೆ ಗ್ರಾಮಸ್ಥರಿಗೆ ಬರ್ಪಿಂಚಿನ ಮಾತ ಕಷ್ಟ ನಷ್ಟನ ಮಾತ ಪರಿಹಾರ ಆವಡು ಅಂಚನೆ ನಿಧಿಕಾರಕಾಯ ನಮಃ ಓಲು ನಿಧಿ ಉಂಡ ಅವಳು ರಕ್ಷಣಾ ಸ್ವರೂಪಡಿತ್ತಿಂಚಿನ ಆ ನಾಗದೇವಿರು ನಂಕ ಈ ಒಂಜಿ ಮಲ್ಲ ಕೆಲಸಕ್ಕೆ ಬಡುತ್ತಿನ ಸಕಲ ನಿಧಿಲಿನ ಮಾತ ಸಂಪತ್ತಿನ ಮಾತ ಕಾಲಕಾಲಗೆ ತರ್ಪಡಾ ಒಂದು ಬಹಳ ಸುಲೋಭಡು ಆ ಕೆಲಸ ಸಾಧ್ಯಾಪನ ಮೂಲಕವಾದ ಸಿದ್ಧಿ ಆಪಿಂಚಿನ ಯೋಗ ಭಾಗ್ಯನ ನಂಕ ಮಾತ್ರಗಳ ಅನುಗ್ರಹ ಮಲ್ತು ಕೃಪನಾಥ ಅಂದೆ ನಮ್ಮ ವೈಯಕ್ತಿಕ ಜೀವನಡ್ಲ ಯಶಸ್ಸು ನೆಮ್ಮದಿ ಆರೋಗ್ಯ ಭಾಗ್ಯ ಅಂಚನ ಈ ಒಂಜಿ ಮಲ್ಲ ಶಿಲಾನ್ಯಾಸ ಆದ ಬ್ರಹ್ಮಕಲಶ ಪರ್ಯಂತವಾಂಚಿನ ಈ ಒಂಜಿ ಕಾಲಘಟ್ಟಡು ಏರೆಗ್ಲ ಉವೇ ರೀತ್ಯಾಂಚಿನ ಆಪತ್ತುಲಾವಡು ವಿಪತ್ತುಲಾವಡು ಬರಂದಿಲಕ್ಕನೆ ದೇವರೇ ರಕ್ಷಣೆ ಒದಗಾದ ಕುರಿತು ನಂಗೆ ಮಾತ್ರಗಳ ಸುಸೂತ್ರವಾಂಚಿನ ಸಾಧಿನ ತೋಷ್ಪಾದ ಗುರುಪನ ಮೂಲಕವಾದ ಮಾತರೆಗಳ ಕ್ಷೇಮ ಸ್ಥೈರ್ಯ ಧೈರ್ಯ ವೀರ್ಯ ವಿಜಯ ಅಭಯ ಆಯುಷ್ಯ ಆರೋಗ್ಯ ಆನಂದ ಐಶ್ವರ್ಯಾದನ್ನು ಅನುಭವಿಸಾವಂಚಿನ ಸೌಭಾಗ್ಯನ ಸರ್ಪಾದಿ ಅಷ್ಟಕುಲ ನಾಗದೇವಿಯ ಅನುಗ್ರಹ ಮತ್ತದು ನಮ್ಮನ್ನು ಉದ್ಧಾರ ಮಂತ್ರ ನಡಪಡು ಆ ಮುಹೂರ್ತನ ಸುಮುಹೂರ್ತ ಮತ್ತು ಕೊರಡು ಗಳಿಗೆ ಅಮೃತ ಗಳಿಗೆ ಆದ ನಂಕ ಮಾತ್ರಗಳ ಶ್ರೇಯಸ್ಸನ್ನು ಯಶಸ್ಸನ್ನು ಅನುಗ್ರಹಿಸಾವಡು. ಸಹಸ್ರ ಭಕ್ತರಂತೆ ಸಹಸ್ರ ಜಿಹ್ವಂ ವಿಶಂಗನೇತ್ರಂ ಕಪಿಲಾಂಶಕಾಢ್ಯಂ
विषायुधं प्रोज्वलतमस्तबाहुं तन्नागराजं मृतोऽस्मि नित्यं सर्पाद्यष्टकल्नागेन्द्रदेवपादारविन्दके गोविन्दानि गोविन्द प्रार्थनां समर्पयामि यानि कानि च पापानि जन्मान्तरे बीजग्राम प्रवजे भुवनेश्वरीनः प्रार्थनां समर्पयामि अनेन यदा ಬತ್ತದ ಐತಿ ಮೀಂಡ ಇಜ್ಜಿನ ಐತೆ ನೀರಿನ ಬರಂಡ ಅವು ಅಮೃತತ್ವವಾದ ನಮ್ಮ ಶರೀರಕ್ಕೆ ಆರೋಗ್ಯ ಭಾಗ್ಯ ಕೊಪ್ಪಿನ ಆ ಅಮೃತವಾದ ನಮಗ ಮಾತ ಅನುಗ್ರಹ ಮಲ್ಪಡು ಅಂಜನೆ ಈ ನೀಡಿದ ಮಲ್ಪನ ಮಾತ ಕಾರ್ಯ ಅವನು ಪಲ್ಲುಡು ನಮ್ಮ ಕೈ ಹಿಡಿದ ಮಲ್ಪವಾದಗಳು ಬಣದು ನಮ್ಮ ಮಾತೆಲ್ಲ ಸೇರಿದ ಭಕ್ತಿ ಶ್ರದ್ಧಾ ಪುರಸ್ಸರವಾದ ನಮನಮ್ಮನ್ನು ಬೈದಿನ ಸಮಸ್ತ ದೈವದೇವರನ್ನು ದುಂಬ ದೇವನ ಮಲ್ಪನ ಪ್ರಾರ್ಥನೆ ಅರಿಷ್ಟಾಯ ಬಲ್ಲಿ ಅರಿಷ್ಟಾಯ ಮನಸ್ಸೆಂದು ದುರುತಾಯಿ ಭಯಾನಿಜ ಶಾಂತಿನಸ್ತ ಶಿವನ್ನೋ ಷೋಡಶೋಪಚಾರ ಪೂಜೆ ಅಂಜನೆ ಆ ಪೇರ್ಲ ಬೊಂಡಲ್ಲ ನಮ್ಮ ಭೂಮಿಗೆ ಅರ್ಪಣೆ ಮಲ್ಪನಲ್ಲ ಅಂಜನೆ ಅಲ್ಪ ಸಪ್ತಶುದ್ಧಿಯಿಂದ ಆ ಭೂಶುದ್ಧಿ ಆವಡು ಈ ಜಾಗಿಡ ಇದ್ದಿರ ಸಮಸ್ತ ದೋಷ ಮಾತ ಪರಿಹಾರ ಆದ ಆ ದೇವನ ಸಾನ್ನಿಧ್ಯಗೂ ಈ ಜಾಗಿ ಶುದ್ಧಿ ಆವಡ ಬಣಪದಷ್ಟಿಡು ಭೂಶುದ್ಧಿ ಹೋಮ ಅಂಜನೆ ಆ ಅಲ್ಪ ಆ ವಾಸ್ತುದೇವಿಯನ್ನ ಸಾನ್ನಿಧ್ಯ ಮುಲ್ಪ ಏಪಲ ಒಪ್ಪಡು ವಾಸ್ತುದೇವಿಯನ್ನ ಸಾನ್ನಿಧ್ಯ ಇತ್ತಿಂದ ಅಲ್ಪ ದೇವಿಯನ್ನ ಅನುಗ್ರಹ ಒಪ್ಪಣ್ಣು ಆ ಪ್ರಕಾರವಾದ ಆ ಶಿಲಾ ಮಧ್ಯಡು ಆ ತ್ರಿಪಂಚಾದೇವತಾ ಸಹಿತ ಆ ವಾಸ್ತುದೇವಿಯರನ್ನು ಆವಾಹ ಮತ್ತಂದು ಅಲ್ಪ ಅರ್ಘ್ಯಪಾದ್ಯಾದ ಷೋಡಶ ಉಪಚಾರ ಪೂಜೆ ಮಲ್ತದು ಆ ಶುಭ ಮುಹೂರ್ತರು ಶಿಲಾನ್ಯಾಸ ಮಲ್ಪರಲ್ಲ ಆ ಪ್ರಕಾರವಾದ ಮಲ್ಪನ ಈ ಮಾತ ಸತ್ಕರ್ಮಗೋ ನಮ್ಮನ್ನು ಬೈದನ ಗುರು ಹಿರಿಯರು ದೈವದೇವರು ಕುಲದೇವರು ಗ್ರಾಮದೇವರ ಮಾತ ಮಾಯಡ ವಂಜ ಒಂದು ಸಪರಿವಾದೇವತಾ ಸಹಿತ ನಾಗಬ್ರಹ್ಮದೇವರು ನಮ್ಮ ಮಲ್ಪನ ಸೇವೆಗೆ ಸಂಪೂರ್ಣ ಅನುಗ್ರಹವನ್ನು ಕೊಡುವುದು ಮಲ್ಪನ ಈ ಮಾತ ಕಾರ್ಯನು ಇನ್ನಿಡಿದು ಬ್ರಹ್ಮ ಕಲಶದ ಮಠ ಆಪಿಸಿದ ಮಾತ ಕಾರ್ಯನು ಪೊನ್ನುಡು ನಮ್ಮ ಕೈ ಹಿಡಿದು ದೇವರ ಮಲ್ಪಾದ ಕೊಡುದು ಅಂಜನೆ ಐಕ್ಯ ಬೋಡಾಜಿನ ಮಾತ ಧನ ಸಂಪತ್ತನು ದೇವರು ಆಯ್ನಾದ ಶೀಘ್ರಡು ನಮ್ಮ ಕೈಗೂ ಅನುಗ್ರಹ ಮಲ್ಪಾದು ಅಂಜನೆ ಆ ಶತ್ರುಬಾಧ ಇತ್ತ ನಾವೆಲ್ಲ ಪರಿಹಾರ ಮಲ್ಪಡು ಇಡೀ ನಮ್ಮ ಭಕ್ತರಿಗೆ ಐಕ್ಯಮತ್ಯನ ಕೊರಡು ಅಂಜನೆ ಬೋಡಾದಿನ ಮಾತ ಸಂಪತ್ತನ್ನು ಒದಗ ಕೊರಡು ಅಂಜನೆ ಗ್ರಾಮದಕ್ಕೆಲ್ಲ ನಿಕ್ಕ ಬೋಡಾದಿನ ದಾಯಗೊಂಡ ನಮ್ಮ ಈ ದೇವಿಯನ್ನ ಗ್ರಾಮಡುಲ್ಲ ಆ ಗ್ರಾಮದಕ್ಕೆಲ್ಲ ಐಕ್ಯ ಬೋಡಾದಿನ ಸಂಪತ್ತನ್ನ ಒದಗಾವಡು ಅಂಚನೆ ಕುಟುಂಬದಕ್ಕೆಲ್ಲ ಒದಗಾವಡು ಅಂಚನೆ ಭಕ್ತಿ ಎಲ್ಲ ಒದಗಾವಡು ದೇವಿಯನ್ನ ಅನುಗ್ರಹಾರ್ಥ ಮಾತೆಲ್ಲ ಸುಖ ಮುಗಡು ಉಲ್ಲರಿಗೆ ಏನು ಪಣಪ ಒಂದು ನಮ್ಮನ್ನ ಮಾತ ರಕ್ಷಣೆ ಮಲ್ಪಡು ಮಲ್ಪನ ಇನ್ನಿಡ್ದು ಮಲ್ಪನ ಮಾತ ಕಾರ್ಯವು ದೇವರು ಸಂಪೂರ್ಣ ಅನುಗ್ರಹವನ್ನು ಬಡುದು ನಮ್ಮ ಮಾತೆಲ್ಲ ಭಕ್ತಿ ಶ್ರದ್ಧಾಪುರಸ್ಸರವಾದ ನಮ್ಮೊಂದು ಬೈದನ ಸಮಸ್ತ ದೈವ ದೇವರ ತುಂಬದಿ ಒಂದು ಆ ದೇವರ ಮಲ್ಪನ ಪ್ರಾರ್ಥನೆ. ಓಂ ಮಂಗಲಂ ಭಗವಾನ್ ವಿಷ್ಣುರ್ಮಂಗಲಂ ಮಧುಸೂದನಃ ಮಂಗಲಂ ದೇವಗೇವತ್ರೋ ಮಂಗಲಂ ಗರುಡಧ್ವಜ ಸರ್ವಮಂಗಲ ಮಾಂಗಲ್ಯೇ ಶಿವೇ ಸರ್ವಾರ್ಥಸಾಧಿಕೆ ಶರಣ್ಯೇ ತ್ರ್ಯಂಬಕೆ ಗೌರಿ ನಾರಾಯಣಿ ನಮೋಸ್ತುತೆ ಆವಾಹಿ ದೇವತಾಭ್ಯೋ ನಮಃ ಪಾಳೆ ಪ್ರಾರ್ಥನಾಂ ಸಮರೈಶ್ವೇ ದ್ವಾರೇ ಚಾಮರರತ್ನರಾಜಿಗಜೆ ಶೋಭಾಮಹಿರಮಂಟಪೈತತ್ವಾನೇರಭಿಶಂಕಚಕ್ರದವಲೇರ್ಗೋದ್ಭಾದಿ ಸಂಸ್ವಸ್ತಿಗೈಃ ನವಜಾನೋ ಚಂದಾನೋ ಪ್ರಚಂದಾನೋ ಕುಮದಾನೋ ಕುಮದೇಕ್ಷರಾನೋ ದ್ವಾರದೇವತಾಭ್ಯೋ ದ್ವಾರಪೂಜಾಂ ಸಮರ್ಪಯಾಮಿ. ಓಂ ಆಧಾಶಕ್ತಿ ಓಂ ಮಂಗಳಾಯ ನಮಃ. ಓಂ ನಮೋ ಭಗವತೆ ತಾವಜಾಂ ಸಿದ್ಧಾಂ ತಾಮದ್ಯ ವಸುಧಾ ಅರಣ್ಯಾಂ ಹವ್ಯಾಂ
ನಿರ್ಮಾಣ ಮಾಡುವ ಮೊದಲಿಗೆ ಭೂಮಿ ಪ್ರಾರ್ಥನೆಯನ್ನು ಹಾಲು ಹಾಗೂ ನೀರನ್ನು ಸಮರ್ಪಣೆ ಮಾಡುವುದರ ಮೂಲಕವಾಗಿ ನಾವೆಲ್ಲ ಅನನ್ಯವಾದಂತಹ ಭಕ್ತಿಯಿಂದ ಪ್ರಾರ್ಥನೆ ಮಾಡಿಕೊಂಡಿದ್ದೇವೆ. ಯಾಕೆಂದರೆ ಭೂಮಿ ತಾಯಿಗೆ ಸಮಾನ. ಅವಳನ್ನು ಯಾವುದೇ ರೀತಿಯಾದಂತಹ ಒಂದು ಉತ್ತಮ ರೀತಿಯಲ್ಲಿ ನಾವು ಆಚರಣೆ ಮಾಡಲಿಕ್ಕಿಲ್ಲ. ಆದರೆ ಈ ಒಂದು ಆರೂಢ ನಿರ್ಮಾಣ ಮಾಡಬೇಕು ಅಂತ ಹೇಳಿದರೆ ಖಂಡಿತವಾಗಿ ಇದನ್ನು ಅಗೆಯದೆ ನಮಗೆ ಆಗುವುದಿಲ್ಲ. ಅದರಿಂದಾಗಿ ಅಲ್ಲಿ ಮತ್ತೆ ಆ ವಿನ್ಯಾಸಾದಿಗಳನ್ನೆಲ್ಲ ಮಾಡುವಾಗ ಭೂಖನ್ನ ದಾರುಚ್ಛೇದನ ಪಾಷಾಣ ಖಂಡನ ದೋಷ ಪ್ರಾಯಶ್ಚಿತ್ತಾರ್ಥಂ ಹವನಂ ಕರಿಷ್ಯೆ ಅಂತ ಮತ್ತೆ ಪುನಃ ಸಂಕಲ್ಪ ಮಾಡಲಿಕ್ಕೆ ಅನುಗ್ರಹಿಸಿ ಸಮಸ್ತ ಸನ್ಮಂಗಲವನ್ನು ಆ ಭುವನೇಶ್ವರಿ ತಾಯಿಯವರು ಹಾಗೆ ನಮ್ಮ ಹಿರಿಯರು ಆರಾಧನೆ ಮಾಡಿಕೊಳ್ಳುವಂತಹ ಆ ಸೋಮನಾಥೇಶ್ವರ ದೇವರು ನಾಗಬ್ರಹ್ಮಾದಿ ಪಂಚಶಕ್ತಿಗಳು ಕೂಡ ನಮ್ಮ ಸುಮುಹೂರ್ತವನ್ನಾಗಿಸಿ ಅಮೃತ ಘಳಿಗೆ ಆಗುವುದರೊಂದಿಗೆ ನಮಗೆಲ್ಲರಿಗೂ ಕೂಡ ಅಮೃತ ಸಿದ್ಧಿಯೋಗವನ್ನು ಅನುಗ್ರಹಿಸಬೇಕು, ಆರಂಭ ಮಾಡುವಂತಹ ಸುಮುಹೂರ್ತವನ್ನಾಗಿಸಬೇಕು ಅಂತ ನಾವೆಲ್ಲ ಸೇರಿಕೊಂಡು ಭಕ್ತಿಪೂರ್ವಕವಾಗಿ ದೇವರ ಪಾದಾರವಿಂದಕ್ಕೆ ಗೋವಿಂದ ಗೋವಿಂದ. ಭುವನೇಶ್ವರಿಯೇ ನಮಃ. ಪ್ರಾರ್ಥನಾಂ ಸಮರ್ಪಯಾಮಿ.
ಕ್ಷೇತ್ರವಾದಂಥ ಅನಂತ ಪದ್ಮನಾಭ ಕುರುಪು ಕ್ಷೇತ್ರದ ತಂತ್ರಿಗಳು ಹೌದು. ಈ ಏನು ದಕ್ಷಿಣ ಪ್ರಾಂತ್ಯ ಹಾಗೂ ಕರ್ನಾಟಕದಾದ್ಯಂತ ಅನೇಕ ಕಡೆಯಲ್ಲಿ ದೊಡ್ಡ ದೊಡ್ಡ ದೇವಸ್ಥಾನಗಳ ವಾಸ್ತುವಿನ್ಯಾಸವನ್ನು ನಡೆಸಿ ಅದರ ಪುಣ್ಯ ಸಂಪಾದನೆ ಹಾಗೂ ಕೀರ್ತಿ ಸಂಪಾದನೆ ಎರಡು ಮಾಡಿದಂತಹ ಮಹಾನ್ ವ್ಯಕ್ತಿಗಳು ನಮಗೆ ದೊರಕಿದ್ದಾರೆ ಹೇಳಿದರೆ ಅದು ನಮ್ಮ ಸುಯೋಗ ಅಂತ ಅವರಲ್ಲಿ ಕೇಳಿಕೊಳ್ಳುವಂಥದ್ದು. ಶಿಲಾನ್ಯಾಸ ಮಾಡಿದ್ದೇವೆ ಒಂದು ನಿಶ್ಚಿತ ದಿನಗಳ ಮೊದಲಿಗೆ ಇಡೀ ಒಂದು ಆರೋಗ್ಯ ನಡೆಸುವುದರ ಮೂಲಕವಾಗಿ ನಮಗೆ ಎಲ್ಲ ರೀತಿಯ ಮಾಡಿದ್ದೇವೆ. ನಿಮ್ಮ ಪೂರ್ಣ ಜವಾಬ್ದಾರಿಯೊಂದಿಗೆ ನಮ್ಮನ್ನು ವಿಚಾರ ಮಾಡಬೇಕು ಅಂತ ಕೇಳಿಕೊಳ್ತೇವೆ. ಆಚಾರ್ಯಸ್ತು ಯಥಾ ಸ್ವರ್ಗೆ ಶಕ್ರಾದೀನ ಬೃಹಸ್ಪತಿ ತಥಾತ್ಮ ಮಯಾಗಿ ಆಚಾರ್ಯೋ ಭವತಿ. ಒಳ್ಳ ಕೆಲಸಕ್ಕೆ ಪ್ರಕಾರ ಆ ಕೆಲಸ ಲಂಬೋದರ ಗಿರಿಜಾ ನಂದನ ಪೂರ್ಣಕರಿ ಮನ ಕಾಮನ. ಲಂಬೋದರ ಗಿರಿಜಾ ನಂದನ ಹೇ ಮನ ಭಾವನ ತವ ಪದ ಸೇವನ. ಹೇ ಮನ ಭಾವನ ತವ ಪದ ಸೇವನ. ಬುದ್ಧಿರ್ಯಾ ವಿಗಜಾನನ ಬುದ್ಧಿರ್ಯಾ ವಿಗಜಾನನ. ಲಂಬೋದರ ಗಿರಿಜಾ ನಂದನ ಏಕ ಜನಾರ್ದನಿ ವಿನವಿತೋ ತುಜಾ. ಏಕ ಜನಾರ್ದನಿ ವಿನವಿತೋ ತುಜಾ ವಿದ್ಯಾದ್ಯಾ ವಿಗಜಾನನ. ಬಿಲ್ಲವ ಸಮಾಜದ ಉಪ್ಪು ಬೇತೆ ಬೇತೆ ಸಮಾಜದಾಗಲಿ ಈ ಒಂದು ಕ್ಷೇತ್ರದ ಪೂಜೆ ಪುನಸ್ಕಾರ ಬೊಕ್ಕ ಆಯ್ತು ಒಂಜಿ ಪೂಜೆ ನಡ್ಕೊಂಡಿರ್ತೇವೆ. ಇತ್ತೆ ಕೂಡ ಕೆಳಗಿನ ಮನೆ ಪಯ್ಯಗಟ್ಟಿ ಕುಟುಂಬದಾಗಲು ಬೊಕ್ಕ ಕೆಳಗಿನ ಮನೆ ಸಂಸಾರದಾಗಲು ಈ ಒಂಜಿ ಕ್ಷೇತ್ರದ ಜವಾಬ್ದಾರಿ ಜೊತೆ ಊರ್ದಾಗ್ಲಿ ಪತ್ತೊಂದು ಒಂದು ಸುಮಾರು 30 ವರ್ಷಕ್ಕೂ ತುಂಬು ಒಂಜಿ ಕ್ಷೇತ್ರ ಪುನರ್ನವೀಕರಣ ಆದ ಎಲ್ಲ ಮಟ್ಟದ ಪುನರ್ನವೀಕರಣ ಆದ ಪೂಜೆ ಪುನಸ್ಕಾರ ನಡ್ಕೊಂಡಿತ್ತು. ಅದೇ ರೀತಿ ದೇವಸ್ಥಾನದ ಆ ಒಂಜಿ ಶಿಥಿಲಾವಸ್ಥೆಗೆ ದೇವಸ್ಥಾನದ ಕೆಲವು ಸಾರನೆ ಪುರ ಪೋಯಿನ ಸಂದರ್ಭಗಳು ಎಂಕಲು ಕೆಲವೊಂಜಿ ಅಡೆತಡೆ ಬಂದಾಗ ಈ ಕ್ಷೇತ್ರದ ಒಂಜಿ ಪ್ರಶ್ನಾ ಚಿಂತನೆ ಮನ್ಪುನಾಗ ಈ ಕ್ಷೇತ್ರ ಅಭಿವೃದ್ಧಿ ಆವಡ್ನಂಡ ಈ ಕ್ಷೇತ್ರ ಪುನರ್ನವೀಕರಣ ಆಯ್ದಿಂದಂಡ ಊರು ದಾಖಲೆಗೆ ಕುಟುಂಬ ದಾಖಲೆಗೆ ಅಂಚನೆ ಬೇತೆ ಬೇತೆ ರೀತಿಯ ಕಷ್ಟ ಕಾರ್ಪಣ್ಯಗಳು ಬರ್ಕೊಂಡು ಮನ್ಪುನ ನಂಗೆ ತೋಚಿದ ಗೊತ್ತಿನವರ ನಮ್ಮ ಈ ಕ್ಷೇತ್ರಕ್ಕೆ ಸಂಬಂಧಪಟ್ಟ ಪ್ರಧಾನ ಅರ್ಚಕರು ಅಂಡಲ ಸುಬ್ರಾಯ ಭಟ್ರು ಬೊಕಾರ್ನ ಸುಪುತ್ರಿಯರು ಜಗದೀಶ್ ಭಟ್ ಬೊಕ ಸತೀಶ್ ಭಟ್ ಈ ಕ್ಷೇತ್ರದ ಅರ್ಚಕರಾದುಳ್ಳರು. ಅದೇ ರೀತಿ ವೆಂಕಟರಮಣ ಭಟ್ರಲ್ಲ ಈ ಕ್ಷೇತ್ರದ ಅರ್ಚಕರಾದುಳ್ಳರು. ಆಯ್ತು ಒಟ್ಟಿಗೆ ನಮ್ಮ ಈ ಕ್ಷೇತ್ರ ಪುನರ್ನವೀಕರಣ ಆಗೋದ್ರಿಂದ ಅನೇಕ ಒಂದು ವಾಸ್ತು ಶಿಲ್ಪಿ ಬೊಕ ಅದಕ್ಕೆ ಸಂಬಂಧಪಟ್ಟ ಧಾರ್ಮಿಕ ವಿಧಿವಿಧಾನ ಗೊತ್ತಿತ್ತು ನಂಚಿನ ವ್ಯಕ್ತಿ ಆವಡು ಬಂದಾಗ ನಮ್ಗೆ ಜಗದೀಶ್ ಭಟ್ನ ನೇತೃತ್ವ ಮುಖಾಂತರ ಕುಡುಪದ ಇತಿಹಾಸ ಪ್ರಸಿದ್ಧ ಕುಡುಪು ಅನಂತ ಪದ್ಮನಾಭ ದೇವಸ್ಥಾನದ ಕ್ಷೇತ್ರ ತಂತ್ರಿ ವಾಸ್ತುಶಿಲ್ಪಿ ಲೈನ ಶ್ರೀಯುತ ಕೃಷ್ಣರಾಜ ತಂತ್ರಿ ನಮ್ಗೆ ನಮ್ಮ ಪೋದು ಪಾತೇರ್ಗಟ್ಟಿಗೆ ನಮ್ಮ ಈ ಒಂದು ಪೂರಾ ಕಾರ್ಯಕ್ರಮಗಳ ನಮ್ಮೊಟ್ಟಿಗೆ ಸೇರಿದು ನಮ್ಮ ಈ ಒಂದು ಕಾರ್ಯಕ್ರಮಕ್ಕೆ ಬೈದರು. ಅರೇನೆ ನಮ್ಮ ಮಾತನ್ನ ಪರವಾದಲ್ಲ ಸಮಿದ್ದ ಪರವಾದಲ್ಲ ಈ ಕಾರ್ಯಕ್ರಮಕ್ಕೂ ಅರೆ ಬಲ್ಪ್ ಬತ್ತಾದ ಉದಿಪಾನ ಮಂತ್ರಿಲ್ಲ ಅರೇನೆ ಮಾತನ್ನ ಪರವಾದಲ್ಲ ಅರೇನೆ ಈ ಕೂಟೋದು ಎಂಕಲು ಎದುಕೊಳ್ಳುವುದಿಲ್ಲ. ಅವರ ಅರೆಗೆ ನಮ್ಮ ಕಮಿಟಿದ ಸದಸ್ಯರು ಪುಷ್ಪ ಪಡೆದು ಅರೇನು ಸ್ವಾಗತ ಮಂತ್ರಿಯನ್ನು ಕೇಳುವುದಿಲ್ಲ ಕೊಂಡು ಬಂದನೆ ಕೇಳುವುದಿಲ್ಲ. ಇನ್ನಿತ ಈ ಕಾರ್ಯಕ್ರಮ ಈ ಒಂದು ಲೇಸ್ದ ಕೂಟದ ಬುರ್ಕಾರ್ನ ಹೆಸರಿನಲ್ಲಿ ಉಳ್ಳರು ನಮ್ಮ ಆತ್ಮೀಯರು ನಮ್ಮ ಹಿತಚಿಂತಕರು ನಮ್ಮ ಧಾರ್ಮಿಕ ಶೈಕ್ಷಣಿಕ ಸಾಮಾಜಿಕ ಕ್ಷೇತ್ರಗಳು ಮಸ್ತ್ ನಮ್ಮೊಟ್ಟಿಗೆ ತೊಳಗೈನಾರು ನಮ್ಮೊಟ್ಟಿಗೆ ಮಾರ್ಗದರ್ಶನ ಮನ್ಪುನ ಶ್ರೀಯುತ ಪ್ರಸಾದ್ ರಾಯ್ ಕಲ್ಲಿಮಾರಸಮ ನಿನ್ನೆರು ಉಳ್ಳರು. ಅವರನ್ನ ಮಾತನ್ನ ಪರವಾದಲ್ಲ ಈ ಲೇಸ್ದ ಕೂಟಕ್ಕೆ ಎದುಕೊಂಡು ಅವರಿಗೆ ಸ್ವಾಗತ ಮುಂದಿಲ್ಲ. ಅದೇ ರೀತಿ ಈ ಕಾರ್ಯಕ್ರಮಟ್ಟು ನಮ್ಮ ಈ ಕ್ಷೇತ್ರದ ಪ್ರಧಾನ ಅರ್ಚಕರು ಬಹುಶಃ ತೀರ್ಥರೂಪ ರಾಯಿನ ಶ್ರೀಯುತ ಸುಬ್ರಾಯ ಭಟ್ರು ಸುಮಾರು 30-40 ವರ್ಷದಂಚ ನಂಗೆ ಮಾರ್ಗದರ್ಶನ ಮಂತೊಂದು ಈ ಒಂದು ಕಾರ್ಯಕ್ರಮಕ್ಕೂ ಈ ಒಂದು ದೇವಸ್ಥಾನದ ಅಭಿವೃದ್ಧಿ ಬಗ್ಗೆ ಸಲಹೆ ಸಹಕಾರ ಕೊಡ್ತೀರಿ. ಅದೇ ರೀತಿ ಈ ಒಂದು ಕೂಟೋಡು ಸಂತೋಷ್ ರಾಯ್ ಬೋಲ್ಯಾರ್. ಅದೇ ರೀತಿ ಈ ಕೂಟೋಡು ಶ್ರೀಯುತ
ಪದ್ಮನಾಭಗಟ್ಟಿ, ನಮ್ಮ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಮೇಲ್ವಿಚಾರಕರಾಯಿನ ಶ್ರೀಮತಿ ರೇಷ್ಮಾ. ಬಹುಶಃ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆಡು ಈ ಊರ್ದ ಪ್ರತಿಯೊಂದು ಊರ್ದಕ್ಕೆಲ್ಲ ತೊಡಗಿಸೋದು ಈ ಧಾರ್ಮಿಕ ಕಾರ್ಯಕ್ರಮ, ಸಾಮಾಜಿಕ ಕಾರ್ಯಕ್ರಮ ನಮ್ಮೊಟ್ಟಿಗೆ ಕೈ ಇವನ್ ಈ ಕಾರ್ಯಕ್ರಮ ರವೀಂದ್ರ ರೈ, ಬಹುಶಃ ರವೀಂದ್ರ ರೈ, ಪ್ರಸಾದ್ ರೈ, ಅದೇ ರೀತಿ ಇವನ್ಜಿ ಕೂಟೋಡು ರವೀಂದ್ರ ಮಂಗೇರ್ ನಮ್ಮ ಬಂಧು, ಬಹುಶಃ ಡಾಕ್ಟರೇಟ್ ಪಡೆದು ಇತ್ತೆ ಬಂಟ್ವಾಳ ಸರ್ಕಾರಿ ಪ್ರಥಮ ದರ್ಜೆ ಕಾಲೇಜಿದು ಉಪನ್ಯಾಸ ಹಾಕಿರೋದು, ಇತಿಹಾಸ ಉಪನ್ಯಾಸ ಹಾಕಿರೋದು ಕೆಲಸ ಮಂತ್ರಿ ಅರೆಲ್ಲ ನಮ್ಮ ಮಾತನ್ನ ಪರವಾದಿಲ್ಲ, ಈ ಸಮಿತಿದ ಪರವಾದಿಲ್ಲ, ಈ ಲೇಸ್ದ ಕೂಟೋದು ಎದಕ್ಕೊಂದಿಲ್ಲ ಅರೆಗಿ ಶ್ರೀಯುತ ವರದರಾಜ್ ಮೇರೆ ಪೂಕೊರ್ದು ಎದುಕೊರಡು ಬಂದಕ್ಕೆ ಅಂಜನೆ ಬತ್ತಿನ ಮಾತ ಊರ್ದ ಪರವರ್ದ ಭಿನ್ನ ಬಹುಶಂಖ್ಯ ಸದ್ಗಮಯ ತಮಸೋಮಾ ಜ್ಯೋತಿರ್ಗಮಯ ಮೃತ್ಯುರ್ಮಾ ಅಮೃತಂಗಮಯ. ಓಂ ಶಾಂತಿ ಶಾಂತಿ ಶಾಂತಿ. ಅಂಚಾದ ಪುನಗ ಆ ಬ್ರಹ್ಮರ್ನ ಆರಾಧನೆ ಗೊಪ್ಪನಂಚಿತ್ರ ಒಂಜಿ ಸೊಬಗು ಐತ ಅನುಭವ ಅವು ತೆರೆದಿನಾಗ್ಲಿಗೆ ಮಾತ್ರ ಗೊತ್ತು. ಅಂಚಾದ ಪುನಗ ಐಟ್ಲ ಬ್ರಹ್ಮಸ್ಥಾನನ ಜೀರ್ಣೋದ್ಧಾರ ಮಲ್ಪನ ಬಣ್ಣಂದಾಂಡ ನಂಕು ಮನುಷ್ಯರಾದ ಪುಟ್ಟಿ ಬೊಕ್ಕ ಬತ್ತಿನಂಚಿತ್ತನ ಒಂಜಿ ಸುಯೋಗ. ದೈವಸ್ಥಾನ ಅಥವಾ ನಾಗಬನ ಪೊಸತ್ತಾದ ನಿರ್ಮಾಣ ಮಲ್ಪನಿಡ್ದು ಪರತ್ತನ ಜೀರ್ಣೋದ್ಧಾರ ಮಲ್ತನಂದಾಂಡ ಐಟ್ ಬರ್ಪಿನ ಫಲ ಜಾಸ್ತಿಂದು ಬಂಡದು ಒಂಜಿ ಶಾಸ್ತ್ರದ ನುಡಿ ಉಂಟು. ತದ್ವಿಶಿಷ್ಟಮಾಸೀತ್ ಪರಿಪಾಲನಂಬಲಿ. ಬ್ರಹ್ಮದೇವರು ತುಂಬದ ಕಾಲಡು ರಡ್ಡೆಲ್ಲ ತ್ರಾಸಿಡು ದೀದು ತೂಕ ಮಲ್ತೆರಿಗೆ ಒಂಜಿ ಪೊಸತ್ತ ದೇವಸ್ಥಾನ ನಿರ್ಮಾಣ ಮಲ್ತನಂದಾಂಡ ಏತು ಪುಣ್ಯ ಬರ್ಪುಂಡು, ಅಥವಾ ಪರದ್ದನ ಜೀರ್ಣೋದ್ಧಾರ ಮಲ್ತನಂದಾಂಡ ಇಡ್ದು ಬರ್ಪಿನ ಪುಣ್ಯ ಏತು. ರಡ್ಡೆಲ್ಲ ತೂಕ ಮಲ್ತದ ಅನಗ ತೂಕ ಜಾಸ್ತಿ ಬರ್ತೀನಿ ಪರ ದೈವಸ್ಥಾನ ಜೀರ್ಣೋದ್ಧಾರ ಮಲ್ತನಂದಾಂಡ ಐಟ್ ಬರ್ಪಿನ ಪುಣ್ಯ ಫಲ ಜಾಸ್ತಿ. ಅಂಜಾದ ಪುನಗ ಹಿರಿಯಾಕಲು ಪ್ರಾಚೀನದ ಕಾಲದ ತಪಸ್ಸುಲ್ನಾಗಲು ಆರಾಧನೆ ಮಲ್ತದು ಅಕಲ್ನ ತಪಶಕ್ತಿ ಇದ್ದವರ ಒಲಿಸಾಂದಿತ್ತಿನ ದೇವರನಾಗಲು ಅಂಚಿನ ದೇವರನಾಕಲಿನ ದೇವರಿಗೆ ಜೀರ್ಣೋದ್ಧಾರನ ಬ್ರಹ್ಮಕಲಶನ ಪೋಡುಂದಿ ಆಂಡ ನಂಗೆ ದೇವರನ ಅನುಗ್ರಹ ಆವಡುಂದಾಂಡ ದೇವರನ ಜೀರ್ಣೋದ್ಧಾರ ದೇವರನ ಗರ್ಭಗೃಹ ಆವಡು ಪ್ರಾಕಾರ ಆವಡು ಸುಸ್ಥಿತಿ ಉಪ್ಪುಡು. ದೇವರು ಸುಸ್ಥಿತಿ ಇಟ್ಟಿರಂದಾಂಡ ನಂಕಲ ಸುಸ್ಥಿತಿ ಬರ್ಪುಂಡು ಸೌಖ್ಯ ಸಮಾಧಾನ ಪೂರ ದಿಕ್ಕೊಂಡು. ಸುಸ್ತೋತ್ರ ದೇವ ಸಂಪದೇ ಸ್ಯಾತ್. ದೇವರು ಸುಸ್ಥಿತಿ ಇಟ್ಟಿರ್ಡ ನಂಕಲ ಶರೀರಗೂ ಮನಸ್ಸಿಗೂ ವ್ಯಾವಹಾರಿಕವಾದ ಸುಖ ಶಾಂತಿ ನೆಮ್ಮದಿನ ದೇವರು ಕೊರ್ಪಿರಂದು ಅಂಚ ಆ ಒಂಜಿ ವಿಷಯನ ಮನಸ್ಸಿಡ್ದು ಒಂದು ದೇವರನ ಬ್ರಹ್ಮರ್ನ ಜೀರ್ಣೋದ್ಧಾರ ಮಲ್ಪರೆ ಪಿದಾರ್ದ ಅವು ಮಹತ್ ಪುಣ್ಯಪ್ರದವ ಅಂಚಿತನ ಕೆಲಸ. ನಮ್ಮ ಕೆಲಸ ಮಲ್ಪನಾಗ ಎಂಚ ಮಲ್ಪನೊಂದು ಬಣ್ಣಂದಾಂಡ ಅವು ದೇವರು ಮಲ್ಪಾವಡು ದೇವರು ನಂಕ್ ಐಕ್ ಬೋಡಾಂಚಿತನ ಶಕ್ತಿನ ಕೊರ್ದು ನಮ್ಮ ಮುಖಾಂತರ ಮಲ್ಪಾವಿರಿಂದ ನಮ್ಮ ಮನಸ್ಸಿಡು ಎಣ್ಣೆ ಅಂದಾಂಡ ಆ ಕೆಲಸ ಸುಲಭಡೆ ಸಾಧ್ಯ ಆದ ಬೋಪುಂಡು. ಹೊರತು ಯಾನು ಮಲ್ಪೆ ಅಂದು ಬಣ್ಪಿನ ಒಂಜಿ ಅಹಂಕಾರಡು ಜತ್ತನಂದಾಂಡ ದೇವರೆಂಜಿ ನಾನು ದೇವರ ತೋಜಾದು ಗರ್ಪೇರು ನಮ್ಮ ಪರಿಮಿತಿ ಏತುಂಡು ನಂಗೆ ಕಡೆಗೆ ಅರ್ಥ ಪುನಃ ಸಂದರ್ಭ ಒದಗದು ಬರ್ಕೊಂಡು ನಾಹಂಕರ್ತ ಹರಿಕರ್ತ ಅಂದು ಪ್ರಾಚೀನ ಕಾಲಡು ಒಂಜಿ ಪಾತ್ರ ಬಂದಿರು ನಂಗೆ ನಮ್ಮ ಮಲ್ಪನತ್ತು ದೇವರ ಮಲ್ಪ ಅವನು ಪಣ್ಪಿನ ಒಂಜಿ ಭಾವನೆ ದೀವೊಂದು ಜತ್ತ ಅಂದಾಂಡ ಆಯ್ಕೆ ಬರ್ಪಿನ ಸಮಸ್ತ ತೊಂದರೆಲೇನು ಅಡಚಣೆಲೇನು ಪೂರ ದೇವರು ದೂರೀಕರಣ ಮಲ್ತದು ಆ ಪುಣ್ಯ ಕೆಲಸ ಎಡ್ಡ ರೀತಿ ಟಾಪಿಲಕ ಅನುಗ್ರಹ ಮಲ್ಪಿರಂದುಂಟು. ಅಂಚಿನ ಭಕ್ತಿ ಭಾವನ ಮನಸ್ಸುಡು ದಿಂಜಾವನ್ನಂಚಿದಂತ ಒಂಜಿ ಸಂದರ್ಭ ಶಿಲಾನ್ಯಾಸ ಮಾತೆಲ್ಲ ಸೇರ್ದರು ಆ ಪುಣ್ಯ ಕಾರ್ಯ ಎಡ್ಡ ರೀತಿಯ ಆವಡು ದೇವರು ಸುಸ್ಥಿರವಾಂಚಿತನ ಶಾಶ್ವತವಾಂಚಿತನ ಶಾಸ್ತ್ರೀಯವಾಂಚಿತನ ಗರ್ಭಗುಡ್ಡಿಟ್ಟು ನೆಲೆ ಆವಡು ಆ ಪುಣ್ಯ ಕೆಲಸನ ಮಲ್ಪುನಂಚಿತ್ತನ ತೂಪುನಂಚಿತ್ತನ ಐಟು ಸೇರುನಂಚಿತ್ತನ ಸುಯೋಗನ ಮಾತೆರೆಗಳ ಆ ಬ್ರಹ್ಮರು ನಾಗದೇವರು ಪರಿವಾರ ಶಕ್ತಿಗಳ ಅನುಗ್ರಹ ಮಲ್ಪಡು. ಸಮಿತಿ ಯಾಕಂದ್ರೆ ಕ್ಷೇತ್ರದ ಕಾರ್ಮಿಕ ಎಂಜಿನ ಉಂಡು ಬಂದದೆ ಪ್ರತಿ ಊರಿಯಾಗ ಗೊತ್ತುಂಡು ಗೊತ್ತಿ ಜಮೀನಾಗ್ಲಿ ಭಾರಿ ಶೋಕರು ಬರದೇ ಕೊಡ್ತಾರೆ. ಕೋಣಾಜೆ ಗ್ರಾಮ ಬಂದ ಎಂಜಿನ ಅಂದ್ರೆ ವ್ಯತ್ಯಾಸ ತೆರೆಯುವುದುಂಟು. ಮೂರು ಸಿರಿ ದೇವಲಿನ ಕಾರ್ಣಿಕ ದೈವಲಿನ ಕಾರ್ಣಿಕ ನಾಗದೇವರಿನ ಕಾರ್ಣಿಕ ಪ್ರತಿ ಒಂಜಿಲ್ಲ ನಾಗದೇವರಿನ ಕಾರ್ಣಿಕ ಗೊತ್ತಿಜ್ಜಂಜಿನ ಹಿಂದೂ ಬೇತೆಯರ್ಲಜ್ಜಿ ವಿಶೇಷ ಅದು ಒಂಜಿ ಪಾತ್ರ ಬಂತೆ
ಬೋಲಿಯಾರ್ದವ್ರು ಇಪ್ಪನಾಗ ಒಂಜಿ ನಾಗನ ಮಿತ್ತು ಅಡ್ಡೆ ಬೇತ ಸಮುದಾಯದ ಬೈಕ್ ಹಿಡ್ಕೊಂಡು ನಾಗಿ ತುಳ್ಳಾರನು ಎದುರು ಪೋದು ಬಂದ್ಬಿಟ್ಟು ಅವ್ರು ನಾಗದೇವ ನಿಕ್ಲದ ನಂಕದಲ್ಲಜ್ಜಿ ನಿಕ್ಲೆ ಬೋರ್ಡ್ನ ಮನ್ಕಲೇನು ಬೈಕ್ ಸ್ಟಾರ್ಟ್ ಮಂತ್ ಪೋಪೇರು ಒಂಜಿ 2 ಕಿಲೋಮೀಟರ್ ಸಂಕದಾಡೆ ಪೋದೆತ್ತನ ಬೈಕ್ ಪಲ್ಟಿ ಆದ್ರೆ 2 ಜನ ಸೀರಿಯಸ್ ಆಪೇರು ಅರ್ಥ ಫೋನ್ ಬರ್ಪು ಒಂಜಿ ಬೈಕ್ ತುಳ್ಳಾರಂಡು ಇಂಚೆಂಚ ಎಂಗ ಪಿರಬೋದು ಎಂಗ್ಲನ ಕಾರಣ ಪಾರ್ದೆ KSD ಆಸ್ಪತ್ರೆ ಅಡ್ಮಿಟ್ ಮನ್ಪ ನೀವು ಆಯ್ ಬಕ್ಕ ಬಂತಾರೆ ಎಂಗ್ಲ ತಪ್ಪಾತಂದ್ರೆ ಆಯ್ತಾ ಎಂಚಿನ ವ್ಯವಸ್ಥೆ ತಪ್ಪಾತಂದ್ರೆ ಅತ್ತು ನಿಕ್ಲೆ ಅವು ತೆರಿಪಾವಣಿ ಬಂದದು ಯಾನೋ ಒಂಜಿ ಬಾರಿ ಮಲ್ಲ ಇಂಡಸ್ಟ್ರಿಯಲ್ ಇಲ್ಲಡೆ ಪೋರ ಅನಿವಾರ್ಯ ಆಯ್ತಾನೆ ಕೂಡ್ಲಾಗೆ ಯಾನೋ ಒಂಜಿ ಪೋಪೆ ಬಾರಿ ಮಲ್ಲ ಇಂಡಸ್ಟ್ರಿಯಲಿಸ್ಟ್ ತೂನಗ ಅರ್ನ ಇಲ್ಲದಾಡಿ ಪೋನಾಗ ನಾಗನ ಕಟ್ಟ ತೋಜನೊಂದು 10 ಅರ್ನ ಈ ಆರು ಹಿಂದೂ 10 ಹಿಂಗೆಂಚ ನಾಗನ ಕಟ್ಟೆ ಬಂದ್ರೆ ಬೊಕ್ಕೊಂಜಿ ಇಲ್ಲಡೆ ಪೋಪ ಅರ್ನ ಇಲ್ಲದ ನಂದು ಬೊಕ್ಕ ತೂನಾಗ ಕಟ್ಟೆ ಅಪ್ಪಕ್ಕೇನಂದು ಈರ್ನ ಇಲ್ಲದೆ ಇದ್ರೆ ಇಂಚ ನಾಗನ ಕಟ್ಟೆಗೆ ಮೇನ್ ಆರ್ಕೊಂಡು ಯಾನ್ ಮಲ್ಲ ಕಾಡಿನ ಕಟ್ಪೋದೆ ಮನವಲ್ಲ ಮರಕ್ಲೆ ಕಟ್ಪೋದೆ ಐಟಿ ಏತ ನಾಗದೇವರನ್ನ ನುವ ಐನೇರ್ದವ್ರ ಎನ್ನ ಇಲ್ಲದಕ್ಲಿಗೆ ನಾಗನ ದೋಷ ಇತ್ತಿನ ಹಿಡ್ದವರ ಪ್ರತಿಯೊಂದು ಬೇರ ಲಾಸ್ ಐನೇರ್ದವರ ಆ ತಂತ್ರದಾರಡ ನಾನು ಆ ಅಷ್ಟಮಂಗಲ ಪ್ರಶ್ನೆ ದೀಪದಾನಾಗ ಇಂಚಿಂಚನ ಅಂದ ನಿಗ ಇಲ್ಲದೆ ಎದುರೇ ನಿನ್ನ ಇಲ್ಲದೆ ಎದುರೇ ನಾಗನ ಕಟ್ಟದ ನಾಗ ನಮ್ಮನ್ನ ಮಾತ್ರ ಇನ್ನಕ್ಕೆ ಹೊರಿಪಿನ ಕಾಲ ಆದ್ರೆ ಬೇತ ಸಮುದಾಯ ಅನ್ನಲ್ಲಿ ನಾಗನ ಕಟ್ಟೆ ಕಟ್ತೀರಿ ಬೋಲಿಯಾರ ಎದುರು ಪೋನಾಗ ಒಂದು ನಾಗನ ಕಟ್ಟೆ ಉಂಡು ಅವು ಪೂರ ಮುಸ್ಲಿಂ ಯಾಗೆ ಆನ ನಾಗನ ಇಡೀ ಅದು ಸರ್ವನಾಶ ಆಪೇರಿ ಲಾಸ್ಟ್ ಆಗಲಿಕ್ಕೆ ಬಾರಿ ದುಡ್ಡು ಹಾಕ್ಲೆ ನಾಗನ ನಿನಗೆ ನಂಬ್ಯಾರ ನನ್ನ ಮಾತ್ರ ನಿಕ್ಲೆ ಹೊರಿಗಾಲ ದಾದಂಡ ಇಂದು ನಾಗ ಏರೇನ ಬಿಡ್ತಿಚ್ಚಿ ನಾಗ ನಮ್ಮನಗೆ ಇಂಗೊಂದು ಬಣ್ಣದ ಇತಿಹಾಸ ಉಂಡು ಪ್ರತಿಯೊಂದು ಟಿಕೆಟ್ಲ ಅಂಜನ 6 ಪಂಡೆರ್ ಕೆಲವೊಂದು ಅಂಚ ಮುಕ್ತ ಕಾರಣಕ್ಕೆ ಎಂಟು ಓದಿದಾಗ ಎನ್ನ ಮೇ ಜಿಮ್ಮ ದಾಡ ಬಣ್ಣನ ನೆಕ್ ಇತಿಹಾಸ ಉಂಡು ನೆಕ್ ಕಾರ್ಮಿಕ ಉಂಡು ನೆಕ್ ಶಕ್ತಿ ಉಂಡು ನೆಕ್ ಸಮಿತಿ ಮಂತಾರೆ ಇನ್ನು ಮಾತ ನೈದಿಂದ ಬಂದ ನಮ್ಗೆ ಪೊರ್ಲಾದು ಸೋಕಾದು ಆಯ್ನಾತ ಬೇಕ ಜನವರದ ಉಲೈ ನೀವು ಲೋಕಾರ್ಪ ಬ್ರಹ್ಮ ಕೆಲಸ ಅದು ಮಾತಂದು ಅವ್ರು ಪ್ರತಿಯೊಬ್ಬರು ಮೆತ್ತೆ ಭಕ್ತಿದೊಟ್ಟಿಗೆ ಪೋರಿಗೆಲ್ಲ ಉಂಡು ಯಾನ್ ಈತೆ ದೇವರ ಪ್ರಾರ್ಥನೆ ಮನ್ಪುನಿ ದೇವರು ಕೊರಿಯರ ಮನಸ್ಸು ಕೊಡ್ತೇರಿ ಆರ ಕೊರಿಯರ ದೇವರ ಶಕ್ತಿ ಕೊರಡೆ ಮಲ್ಲ ಶಕ್ತಿ ಕೊರಡೆ ದೇವರ ಪ್ರಾರ್ಥನೆ ಮಂತೊಂದು ಇಜ್ಜಂದನಾಗಲ ದೇವರೇ ಏತೇತು ಕೊರ್ಪುನಂಜಿನ ಶಕ್ತಿ ಉಂಡು ಆತಾತ ಕೊರ್ದು ಏಳು ದಿಂದ ಉಂಡು ಆಯಗಳ ದೇವರು ಮಲ್ಲ ಮನಸ್ಸು ಕೊರ್ದು ಈ ಕ್ಷೇತ್ರವು ದಾದಂಡ ಬ್ರಹ್ಮ ಸನ್ನಿಧಿ ನಾಗ ಪರಿವಾರದಲ್ಲಿ 1 2 3 ಯತನ್ ಅಂಚಾಯಿನ ಮಾತರ ಆ ದೇವರಡ ಪ್ರಾರ್ಥನೆ ಐತೆ ತಂತಿರ್ದಾರ ಮಾತೆರೆಗಳ ಕೊರ್ಪುನಂಚಿನ ಶಕ್ತಿ ಕೊರಡೆ ಮಾತೆರೆ ಕೊರ್ಪುನಂಚಿನ ಭಾಗ್ಯ ಕೊರಡೆ ಭಾಗ್ಯದೊಟ್ಟಿಗೆ ಹಿರಿಯಗಳ ಪಂಪಿಲೆಕ್ಕ ನಿಕ್ಕ ಕೊರ್ಪುನ ಯೋಗ ಬಡತ್ತ ಪುಣ್ಯಾತ್ಮ ಅನ್ನಕ್ಕೆ ಮಕ್ಕಳು ಲೇರು ಅಂಚ ಆ ಯೋಗಲ ಬರಡ ಬಂದು ನಮ್ಮ ತೂಪ ಪ್ರತಿ ಒಂಜಿ ಕಾರ್ಯಕ್ರಮಡ್ಲ ನಾಗದೇವಿಯನ್ನು ನಂಬು ನೆಟ್ ನಮ್ಮ ಪೊಂಜೋ ನಕಲ್ ಮಸ್ತ್ ದುಂಬು ಬರ್ಪ ಏತೇ ಅಡ್ಡಿ ಆತಂಕಲು ಇತ್ತುಂಡಲ್ಲ ನಾಗದೇವಿಯರ್ನ ಒಂಜಿ ಕಾರ್ಯಕ್ರಮ ಇತ್ತರಲ್ಲ ಪೊಂಜೋ ನಕಲ್ ನಮ್ಮ ಬೇಲೆ ಬರಿಕದೀದ್ ಆ ಕಾರ್ಯಕ್ರಮ ದುಂಬತ್ತಾದ ಬರ್ಪ ಪಂಡ ಐತ ಕಾರ್ಮಿಕ ನಮಕ್ ಮಸ್ತ್ ತೆರಿದುಂಡು ನಾಗದೇವಿಯರ ಕಾರ್ಮಿಕದ ಬಗ್ಗೆ ನಮ್ಮ ಕಪ್ಪೆ ಅಲ್ಲಿಗೆ ಮಸ್ತ್ ಐತ ಬಗ್ಗೆ ಕಾಳಜಿ ಪುನಂಚಿತ್ನ ಕಾರ್ಯಕ್ರಮ ಇನ್ನಿತ ಕಾರ್ಯಕ್ರಮದ ತೂನಗಲ ನಮ್ಮ ಅವಿತ್ತ ಒಂಜಿ ಸನ್ನಿಧಿದ ನಮಕ್ ಸೇರ್ನಂಚಿತ ಪೊಂಜೋನಕಲ ಸಂಖ್ಯೆ ತೂನಗನೆ ನಮಕ್ ನಾಗದೇವಿಯರ್ನ ಆರಾಧನೆ ನಮ್ಮ ಪೊಂಜೋನಕಲ ಏತ್ ದುಂಬುಲ್ಲ ಪಂತದ ಬಗ್ಗೆ ಸಂಕೇತ ಇನ್ನಿ ತೋಜೊಂದುಂಡು ಈ ಕಾರ್ಯಕ್ರಮಡಿನಿ ಬೇತೆ ನಮ್ಮ ಕೊಣಾಜೆ ಗ್ರಾಮನ ಬಂಡ ಯಾನು 3 ವರ್ಷ ದಿಂಚಿ ಮುಲ್ಪ ಬೇಲೆ ಬಂತ ಸಂದರ್ಭ ತೂಪನ ಪಂಡ ಸರ್ ಅಚ್ಯುತ ಸರ್ಪನ್ನ ಪ್ರಕಾರ ಮುಲ್ಪ ಕಾಲಿ ಅಡ್ಡೇ ಸಂಘದಕ್ಲಿ ಮೀಟಿಂಗ್ ಮಲ್ಪನಾಂಡಲ್ಲ ಈ ವಟಾರಡು ಮಾತ ಇಲ್ಲದಕ್ಲ ನಮ್ಮ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆದ ಸಂಘಡಿ ಪುನನೇ ಸದಸ್ಯರಾದುಲ್ಲೇರು ಅವತ್ತೊಂದೆ ಈ ಕ್ಷೇತ್ರಡು ಶ್ರದ್ಧಾ ಕೇಂದ್ರಲಿನ ಸ್ವಚ್ಛತಾ ಕಾರ್ಯಕ್ರಮ ಮಲ್ಪನ ಅಂತ ಪಂಡ ನಮ್ಮನ್ನ ಜ್ಞಾನ ವಿಕಾಸದ ಸದಸ್ಯರಾದ ಉಪ್ಪು ಅತನ ಧರ್ಮಸ್ಥಳ ಗ್ರಾಮಾಭಿವೃದ್ಧಿ ಯೋಜನೆ ಸಂಬಂಧ ಪಟ್ಟಣಚಿನ ಕೊಣಾಜೆ ಗ್ರಾಮದ ಸದಸ್ಯರು ಫಸ್ಟ್ ಅಪ್ ನೆನ್ನ ದೆತ್ತೊನ್ನ ಬಂಡ ನಮ್ಮ ನಾಗಬ್ರಹ್ಮ ದೇವರ ನಲ್ಪ ಒಂದು ಸ್ವಚ್ಛತಾ ಕಾರ್ಯಕ್ರಮ ಮಲ್ಪುವ ಪಂಥದ ಬಗ್ಗೆ ಜಾಸ್ತಿ ಒತ್ತು ಕೊರೊಂದುಲ್ಲೇರು ಅಂಚಾದಿ ಪುನಗ ಈ ಕಾರ್ಯಕ್ರಮಗ ನಮ್ಮ ಈ ಕೊಣಾಜೆ ಗ್ರಾಮಗ ಸಂಬಂಧಪಟ್ಟದ್ದು ಬೇತೆ ಸಂಘ ಸಂಸ್ಥೆಲುಲ್ಲ ಒವೇ ಒಂಜಿ ಕಾರ್ಯಕ್ರಮ ಆವಡುಂದಾಂಡ ದೇವಸ್ಥಾನ ಇಪ್ಪು ದೈವಸ್ಥಾನ ಇಪ್ಪು ಒವೇ ಒಂಜಿ ಕಾರ್ಯಕ್ರಮದ ಜೀರ್ಣೋದ್ಧಾರ ಇಪ್ಪು ಐತ ಒವೇ ಬೇಲೆ ಆವಡುಂದಾಂಡಲ್ಲ ಮಾತಾ ಸಂಘ ಸಂಸ್ಥೆಲು ಮಾತಾ ಜನಕಲು ಮಾತಾ ಧರ್ಮದಕಲು ಮಾತಾ ಜಾತಿದಕಲ ನಮಕ್ ಒವೇ ಒಂಜಿ ಭೇದ ಭಾವ ಇಜ್ಜಿ ಪಂಡ ಸಂಘಟಿತರಾದ ಬತ್ತಂಡ ಆ ಬೇಲೆ ಮಲ್ಪೆರೆಗೂ ಒವುಲ ಅಡ್ಡಿಲು ಬರ್ಪುಜ ಅಂಚಾದಿಪ್ಪನಾಗ ಈ ಸ್ಥಾನಗಳ ನಮ್ಮ ಒಂತೆ ಸಮಯದ ದುಂಬುಗು ನಮ್ಮ ದ್ವೇ ಗ್ರಾಮಡ್ ಉಳ್ಳಾಲ್ತಿ ಅಪ್ಪನ ಒಂಜಿ ಬ್ರಹ್ಮ ಕಲಶದ ಸಂದರ್ಭ ತೂತ ಒಂತೆ ಸಮಯಡ್ ಕಡಿಮೆ ಸಮಯದ ತೊಂದು ಆ ಒಂಜಿ ಬೇಲೆನ ಪೂರ್ಣವಂತರ ಪಂಡ ನಮ್ಮ ಗ್ರಾಮದಕಲ್ನ ಸಂಘ ಸಂಸ್ಥೆದಕಲ್ನ ಈ ನಮ್ಮ ಒಂಜಿ ಭಕ್ತಿಯನ್ನ
ಒಂಜಿ ಎಡ್ಡೆ ಮನಸ್ಸುಂದು ಪನೋಲಿ ಅಂಚನೆ ಈ ಮುಲ್ಪದಲ ನಾಗದೇವಿಯರ್ನ ಒಂಜಿ ಕಾರ್ಯಕ್ರಮ ಆಪನಲ ಇನಿದಾನೆ ಶಿಲಾನ್ಯಾಸ ಅಂಡ ಈ ಕಾರ್ಯಕ್ರಮಲ ಐನಾತ್ ಬೇಗ ಮಾತಾ ಜನಕ್ಲೆನ ಉದಾರ ಮನಸ್ಸಿಡು ಕೊಡುಗೈ ದಾಂಡಿలో ಜಾಸ್ತಿ ಆದ ಬರಡು ಸಂಘ ಸಂಸ್ಥೆಲೆರ್ದು ಸರ್ಕಾರದ ಬರ್ಪಂಚಿನ ಅನುದಾನಾಲು ಇತ್ತಂದಾಂಡ ಐನಾತ್ ಬೇಗ ಬರ್ಪಲೆ ಕಾವಡನ್ನು ಪನೊಂದು ಅವೇ ಯಾನೊಂಜಿ ಧರ್ಮಸ್ಥಳ ಕ್ಷೇತ್ರದ ಪ್ರತಿನಿಧಿ ಆದಿತ್ತೊಂದು ಕ್ಷೇತ್ರದ ಬರ್ಪಂಚಿನ ಅನುದಾನ ದಾದ ಉಂಡ ಅವೇನು ಯಾನ್ ಎಂಕಲ್ನ ಮೇಲಾಧಿಕಾರಿ ನಕಲ್ನ ಮಾರ್ಗದರ್ಶನ ದೆತ್ತೊಂದು ಐಕೆ ಬೋಡಾಪನಂಚಿದ್ನ ರಿಕ್ವೈರ್ಮೆಂಟ್ಸ್ ಲೇನ್ ಪೂರ ಬೇಗ ಒದಗಾದ ಕೊರಿಯರ್ನಂಡ ಐನಾತ್ ಬೇಗ ಕ್ಷೇತ್ರದ ಬರ್ಪನ ಅನುದಾನ ದೆತ್ತು ಕೊರ್ಪನ ಅಲ್ಪ ಯಾನ್ ಶತ ಪ್ರಯತ್ನ ಮಲ್ಪ ನಮ್ಮ ಈ ಕ್ಷೇತ್ರದ ಈ ಒಂಜಿ ಭೂಮಿ ಪೂಜೆ ಇನ್ನಿ ನಡತಂಡೆ ಅಂಡ ನಮ್ಮ ಇನ್ನಿ ನಮ್ಮ ಮನಸ್ಸು ಪೋಡು ಭೂಮಿ ಪೂಜೆ ಅಂಡ ಯಾವಂದು ನಮ್ಮ ಸಮಿತಿ ಪನ್ನಕನೆ ಜನವರಿದೊಳೈ ಈ ಒಂಜಿ ಕ್ಷೇತ್ರದ ಬ್ರಹ್ಮಕಲಸನು ಆಪಿನ ಪೂರ್ಣ ತೋರ್ ಪಂಪಿನ ಆ ಒಂಜಿ ಚಿಂತನೆ ಉಂಡು ಬತ್ತಿಂಚಿನ ಭಕ್ತಿರು ಪೂರ ಈ ನಿಟ್ಟಿಡು ನಮ್ಮ ಆಲೋಚನೆ ಮಾಡ್ಕೊಡು ಇದ್ರ ಬೊಕ್ಕ ನಮ್ಮ ದಿನ ಲೆಕ್ಕ ಮಾಡ್ಕೊಡು ಜನವರಿ 30 ಏದು ದಿನ ಉಂಡು ಪಂಡದು ಆ ದಿನ ಲೆಕ್ಕ ಮಾಡ್ತದೆ ಆ ದಿನದ ಲೆಕ್ಕನೆ ನಮ್ಮ ಈ ಒಂಜಿ ಕ್ಷೇತ್ರದ ಬೇಲಾಂಡ ಖಂಡಿತವಾದಲ್ಲ ಆ ದಿನದ ತುಂಬಿ ನಮ್ಮ ಕ್ಷೇತ್ರ ಬ್ರಹ್ಮಕಲಸಗೂ ಅನ್ಯಾದಪ್ಪನು ಅಂಚಾದ ನಮ್ಮ ಪೂರ ಎಲ್ಲ ಈ ನಿಟ್ಟಿಡು ಚಿಂತನೆ ಮಾಡ್ತದೆ ಈ ಕೆಲಸವನ್ನು ಮಲ್ಪೊಂದು ನಾವು ವಿನಂತಿ ಮಾಡ್ಕೊಂಡು ನಮ್ಮ ನಿಜವಾದ ಪುಣ್ಯವಂತರು ದಯಪಂಡ ನಮ್ಮ ಜೀವಿತ ಕಾಲರು ಈ ಒಂಜಿ ಪುರಾಣ ಪ್ರಸಿದ್ಧವಾದಂಚಿನ ಕ್ಷೇತ್ರದ ಜೀರ್ಣೋದ್ಧಾರನು ಮಲ್ಪಂಚಿನ ಒಂಜಿ ಭಾಗ್ಯ ನಂಗೆ ತಿಕ್ಕೊಂಡತ್ತೆ ಅವೇನು ನಮ್ಮ ಪೂರ ತಲೆ ತಗ್ಗಾದ ಅವೇನು ನಮ್ಮ ಕರ್ತವ್ಯ ಪನ್ನದ ಇನ್ನೊಂದು ನಮ್ಮ ಈ ಕೆಲಸವನ್ನು ಮಲ್ತದೆ ಈ ಒಂಜಿ ಕೆಲಸ ಮಲ್ಪನಾಗ ನಮ್ಮ ಬಡವೆ ಬಲ್ಲಿದೆ ಪಂಪಿನ ಭೇದ ತೂವಂದೆ ಜಾತಿ ಮತ ಭೇದ ತೂವಂದೆ ಪಕ್ಷ ಭೇದ ತೂವಂದೆ ನಾವು ಪೂರ ಒಂಜೆಪ್ಪ ಜೋಕುಲಕ ಈ ಒಂಜಿ ಕ್ಷೇತ್ರದ ಕೆಲಸ ಮಲ್ಪಗ ಐನತಿ ಬೇಗ ಈ ಒಂಜಿ ಕ್ಷೇತ್ರ ನಿರ್ಮಾಣ ಆದ ಬ್ರಹ್ಮಕಲಸಗ ಅನಿವಾರ್ಯ ಪಂಡದು ಈ ಕ್ಷೇತ್ರದ ದೇವರ ಯಾನ್ ಪ್ರಾರ್ಥನೆ ವೇದಿಕೆಯ ಮಿತಾಸೀನರೈನ ಮಾತ ಗಣ್ಯರೇ ವೇದಿಕೆಯ ಮುಂಭಾಗುಡುಪುನಂಚಿನ ಮಾತ ಭಕ್ತಾದಿಲೆ ನಮ್ಮ ಬಾರಿ ಜವಾಬ್ದಾರಿತವಾಯಿನಂಚಿನ ಒಂಜಿ ಪುಣ್ಯದ ಕಾರ್ಯಡು ಮಾತ ಭಾಗಿಯಾದುಲ್ಲ ಬಾರಿ ಪ್ರಾಕೃತಿಕವಾಯಿನ ಬಾರಿ ಸೌಂದರ್ಯ ಇತ್ತಿನಂಚಿನ ಒಂಜಿ ಜಾಗೆ ಮುಖ್ಯವಾದ ನಂಗೆ ಗೊತ್ತುಂಡು ಒಂಜಿ ನಾಗಬನ ಅಂದ್ಮಂಡ ಅವು ಎಂಚೆ ಉಪ್ಪುಡು ಒಂದು ಆ ನಾಗಬನ ಎಂಚೆ ಉಪ್ಪುಡು ಅವು ಅಂಚೆ ಉಂಡು ಮೂಲು ಅಂಚಾದೆ ಮೂಲ ಒಂಜಿ ಮಣ್ಣದ ಶಕ್ತಿಲ ಉಂಡು ನಾಗನ ಶಕ್ತಿಲ ಉಂಡು ಮತ್ತೆ ಬಕ್ಕಂದ್ರೆ ಈ ದೇವರ ಒಂಜಿ ಶಕ್ತಿ ಕ್ರೋಢೀಕೃತವಾಯಿನಂಚಿನ ಒಂಜಿ ಪುಣ್ಯಸ್ಥಳ ಈ ಜಾಗೆ ಆದುಂಡು ಅಂಚಾದೆ ಮುಲ್ಪ ನಮ್ಮ ಒಂಜಿ ಸಾಮೂಹಿಕವಾದ ಸೇರ್ದು ಒಂದು ಎಡ್ಡೆ ಚಿಂತನೆ ಮಲ್ತೆ ಅಂದಾಂಡ ಐಕೆ ದೈವಾನುಗ್ರಹ ಬಾರಿ ಸುಲಭ ಪ್ರಾಪ್ತಿ ಆಪುಂಡು ಮಲ್ಪಣಕ್ಕೆ ಒಂದೊಂದು ಜೀವಂತವಾಯಿನ ನಿದರ್ಶನ ಅಂದ್ರೆ ಇಂಕ ತೋಜೊಂದುಂಡು ಒವ್ವೇ ಒಂಜಿ ಕೆಲಸ ನಂಗೆ ಒಂಜಿ ಪಾತೆರ ಉಂಡು ಜಂತು ನಾಮು ನರಜನ್ಮ ದುರ್ಲಭವು ಬಂಡ ವೇದದ ಕಾಲದ ಪಾತೆರವು ಐನೇ ನಮ್ಮ ದಾಸಶ್ರೇಷ್ಠ ಎಂಜಿನ ಬಂಡ್ಯಾರು ಮಾನವ ಜನ್ಮ ದೊಡ್ಡದು ಮಾನವ ಜನ್ಮ ಶ್ರೇಷ್ಠವ ಅಂದ್ ಅವ್ರು ಬಂಡೆ ನಮ್ಮ ಈ ಭೂಮಿಡು ಪುಟ್ಟದಾತಂದು ನಮ್ಮ ಈ ಜನ್ಮವು ದೈತಾಲ ಒಂಜಿ ಎಡ್ಡೆ ಕೆಲಸದ ಮೂಲಕ ನಮ್ಮ ದಾನ ಮಲ್ಪಡ್ಕೊಂಡು ಈಗ ಒಂಜಿ ಎಡ್ಡೆ ಸಂಸ್ಕಾರ ಕೊಡ್ಕೊಂಡು ಒಂಜಿ ಕೆಲಸ ನಮ್ಮ ಮಲ್ಪೋಡು ಅಂಚಿತಿ ಯೋಗ ಭಾಗ್ಯ ನಮ್ಗೆ ತಿಕ್ಕೊಂಡಂಡ ನಮ್ಮ ಇಂಚಿತಿ ಕಾರ್ಯಡು ನಮ್ಮ ಆಯ್ನಾತ್ ನಮ್ಮ ಶಕ್ತಿ ಅನುಸಾರ ಸೇವೆಯನ್ನು ಮಲ್ತೊಂದು ಬತ್ತಂಡ ಅವು ದಾನ ಮಲ್ಪಂಡ ನಮ್ಮ ಜನ್ಮ ಸಾರ್ಥಕವಾಪುನಂಚಿನ ಕೆಲಸ ನಾವು ಮಲ್ಪಡು ಒಂಜಿ ಮನುಷ್ಯಗೆ ಈ ಜೀವಿತಾವಧಿಡು ಇಂಚಿತಿ ಕಾರ್ಯ ಏಪಲ ಅಪರಪದ ಒದಗುಜಿ ಅಂಡ ಕೆಲವೊಮ್ಮೆ ಅಂಚಿತ ಕೆಲಸಲು ನಮ್ಗೆ ಒದಗದು ಬಂದಾಗ ನಮ್ಮ ಐಕ್ಯ ನಮ್ಮ ದಾಪನ ಶಕ್ತಿ ನಮ್ಮ ಐಕ್ಯ ವ್ಯಾಯಾಮ ಮಲ್ಪಡು ಅಂದ್ ನಾವು ನಮ್ಮ ದುಂಬ ಹಿರಿಯಕ್ಲು ಪಂಡು ಬತ್ತಿರೋ ಈ ಪಾತ್ಯಾರ ಐನ್ ನಮ್ಮ ನಿಜವಾದ ಮಲ್ಪಡು ಅಂಡ ಮಲ್ಪನೇಳು ದುಂಬು ನಮ್ಮ ಮನಸ್ಸನ್ನು ಮತ ಸರಿ ಮಲ್ತನೋಡು ಇದು ಭಾರಿ ಮುಖ್ಯವಾಯಿನ ಅದರಿಂದ ಮಾತಿನ ಹಿಂದೆ ಒಳ್ಳೆಯ ಮನಸ್ಸಿರಬೇಕು ಎಂದು ಹಿರಿಯರು ಬಂದಿರು ಒಳ್ಳೆ ಪಾತ್ರ ಬಂದ್ಬಿಡೋದು ದುಂಬು ನಮ್ಮ ಮನಸ್ಸು ಒಳ್ಳೆದ ಮನಸ್ಸು ಉಂಡತ್ತ ಐಕ್ಯ ಬ್ರಹ್ಮಕಲಶ ಮಲ್ತಿದ್ದ ವಾ ಬ್ರಹ್ಮಕಲಶ ಮಲ್ತಿಲ್ಲ ಪ್ರಯೋಜನ ಹೆಚ್ಚಿ ಅಂಚಾದೆ ಮಾತೆಲ್ಲ ನಮ್ಮ ಒಂಜೇ ಮನಸ್ಸಿದೆ ಆ ಮನಸ್ಸನ್ನು ಸರಿ ಮಲ್ತೊಂದು ನಮ್ಮ
ಈ ಒಂಜಿ ಸಾನ್ನಿಧ್ಯಗೂ ಸರಿಯಾಗಿರೋದು ಒಂಜಿ ನಂಬಿಕೆ ನುಡಿಯೋಡು. ಯಾಕಂದ್ರೆ ನಂಬಿಕೆ ಇಜ್ಜಿನ ಊಲಾಪುಜಿ ನಚಿಕೇತೆ ಉದ್ದಾಲಕರ ಪ್ರಶ್ನೆ ಮಾಡುವೆಗೆ ಎಂಚ ಬಂದ ದೇವರ ಬಂದ ಅವು ಸರ್ವಾಂತರಿಗಾಮಿ ಆಯ ಮಾತಾದಿಕ್ಕಿಲ್ಲ ಉಳ್ಳಿ ಅಂದ ದೇವರ ತೋಜಿತ್ತ ಅಂದ ಕೇಳುವೆ. ಅಪ್ಪಗ ಈಗ ಉತ್ತರಿಂಚ ಗೊತ್ತುಂಡ ಪೇರಡು ಬೆಣ್ಣೆ ಪುಂಡು ಆ ಪೇರಡು ಬೆಣ್ಣೆ ನಾವು ಗೊತ್ತಾಪುಜಿ ನನಗೆ ತೋಜುಜಿ ಅಯ್ನ ಚೆನ್ನ ಸರಿಯಾದ ಕಡೆಯಿಂದ ಐಟ್ ಬೆಣ್ಣೆ ಉತ್ಪತ್ತಿ ಆಪುಂಡು ಒಂದು ಆ ಅಂಚಿತಿ ತೋಜನ್ನಿನ ಒಂದು ಶಕ್ತಿ ಉಂಡತ ಅವು ದೇವಿ ಶಕ್ತಿ. ಆ ದೇವಿ ಶಕ್ತಿ ನಾವು ನಂಬಿಕೆ ಆರಾಧನೆ ಮಾಡ್ತಂದು ಬರ್ತಂದ ಐನ ಒಂಜಿ ಸರಿಯಾದ ಅನುಗ್ರಹ ಖಂಡಿತವಾದ ನಂಗೆ ದಿಕ್ಕುನ್ ಮಾಡ್ಬೇಕು. ಆ ರೀತಿಯ ಸಂಶಯ ಎಲ್ಲ ಇಜ್ಜಿ ಕೊಣಾಜಿ ಗ್ರಾಮ ಭಾರಿ ಒಂಜಿ ವಿಶೇಷವಾದ ಒಂದು ಗ್ರಾಮ ಮಂದ ಮುಲ್ಪ ಕೆಲವು ಬ್ರಹ್ಮ ಮತ ನಡತಂದ್ರೆ ನಮ್ಮ ಮಾತಾಯಿಟ್ಟು ಭಾಗಿಯಾಗಲ್ಲ ಮುರಣಿ ನಮ್ಮ ಉಳ್ಳಾಲ್ತಿನೇ ಅಲ್ಪ ಸಾನ್ನಿಧ್ಯನು ಆ ಕ್ಷೇತ್ರಗಳು ನಿರ್ಮಾಣ ಮಲ್ತದೆ ಅಲ್ಪ ನಮ್ಮ ಬ್ರಹ್ಮ ಕಲಶ ಮಲ್ತ ಅಲ್ಪ ನಮ್ಮ ಐಕೆ ಭಾರಿ ಒಂಜಿ ನಂಬಿಕೆ ನಿಧಿ ಆಯ್ತಾ ಮಿತ್ತಿ ಭಾರಿ ಕೆಲಸ ಮಿತ್ತ ಅಂದಿ ನಮ್ಮ ಭಾರಿ ಸಾಲೊಡಿತ್ತನಲ್ಲ ಆ ಸಾಲ ಮಾತು ಸಂದಾಯದ ಒಂಜೀತ ದುಡ್ಡು ಒರಿಪುನಂಚಿನ ಒಂದು ಕೆಲಸ ಆ ಜಾಗಿಡ ಅಂಡಿ ಅದಕ್ಕೆ ದಾಯ ಕಾರಣ ಮಂಡ ನಮ್ಮ ಆ ಕ್ಷೇತ್ರದ ಮಿತ್ತು ದೀನಂಚಿನ ಆ ಒಂಜಿ ನಂಬಿಕೆ ಆ ಕ್ಷೇತ್ರದ ಮಿತ್ತು ನಮ್ಮ ಮಲ್ತಿನಂಚಿನ ಒಂಜಿ ಶ್ರಮ ಉಂಡತ ಅವ ಇದಕ್ಕೆ ಕಾರಣವಾದುಂಡು. ಅಂಚನೆ ಇನ್ನು ಈ ಜಾಗ ಎಲ್ಲ ನಮ್ಮ ಈ ಕೆಲಸ ಮಾತೆಲ್ಲ ಈ ಗ್ರಾಮದ ಜನಗಳು ಸೇರ್ದು ಮಲ್ಪೋಡು ಮಲ್ತು ನಾಯ್ಕೆ ನಂಬಿಕೆ ದಿನೋಡು ನಮ್ಮ ಲಕ್ಷಾಂತರ ದುಡ್ಡು ಪಾಡು ನಮ್ಮ ಪೋಡಿಯೋಡು ನಿಜ್ಜಿ ನಮ್ಮ ಲಕ್ಷಗಟ್ಟಲೆ ದುಡ್ಡುಗಳು ನಿಜ್ಜಿ ನಮ್ಮ ಏತ ಶಕ್ತಿ ಉಂಡು ಐನು ನಮ್ಮ ಕೊರ್ದು ನಮ್ಮ ಮಲ್ಪಿಂಚೆ ದೈಹಿಕವಾಯಿನ ಒಂದು ಸೇವೆ ಉಂಡತ ಐದು ನಮ್ಮ ಮಲ್ತೊಂದು ಇತ್ತಂಡ ನಂಗೆ ದೈಹಿಕವಾಯಿನ ಆರೋಗ್ಯ ತಿಕ್ಕೊಂಡು ಮಾನಸಿಕವಾಯಿನ ನೆಮ್ಮದಿ ತಿಕ್ಕೊಂಡು ನಾವು ನಮ್ಮ ಇಲ್ಲ ನಮ್ಮ ಸುಖ ಶಾಂತಿ ನೆಮ್ಮದಿಲ್ಲ ಬದುಕಲು ಸಾಧ್ಯ ಉಂಟು. ಅಂಚಾದೆ ಮಾತೆಲ್ಲ ನಮ್ಮ ಒಂಜೇ ಮನಸ್ಸಿದೆ ಎಡ್ಡೆ ಮನಸ್ಸಿದೆ ಈ ಸಾನ್ನಿಧ್ಯನು ಕಟ್ಟಾದೆ ಇದಕ್ಕೆ ಜನವರಿ ತಿಂಗಳು ಆಪನಿಂಚಿನ ಬ್ರಹ್ಮಕಲಶೋತ್ಸವ ನಮ್ಮ ಮಾತೆಲ್ಲ ಭಾಗಿಯಾದೆ ಆ ಒಂಜಿ ಸೌಭಾಗ್ಯನು ತೂಪನಿಂಚಿನ ಒಂಜಿ ಪೊಲ್ಲು ನಂಗೆ ಮಾತೆಲ್ಲ ಒದಗದು ಬರಡು ಪಂಡದು ನಾನು ಈ ಸಂದರ್ಭಡು ಈ ನಾಗ ಸಾನ್ನಿಧ್ಯಡು ಈ ಜಾಗ ಉಂಟದು ಪ್ರಾರ್ಥನೆ ಮಾಡ್ತಂದ್ರೆ ಮಾತಾಡ್ತಂದ್ರೆ ಈ ಕೆಲಸ ಆಯ್ಬಿಟ್ಟಿಗೆ ನಮ್ಮ ಕೋಡಿದ ಒಂಜಿ ಬಾರಿ ಒಂಜಿ ಮಲ್ಲ ನಮ್ಮ ಜವಾಬ್ದಾರಿ ಉಂಡು. ವೈದ್ಯನಾಥನ ಸಾನ್ನಿಧ್ಯ ಉಂಡು ಅವು ನಮ್ಮ ಈ ಊರಿಗೊಂದು ಕಣ್ಣೆತ್ತಲೆಗ ಐನೇ ನಮ್ಮ ಈ ಒಂದು ಈ ಬ್ರಹ್ಮಕಲಶದ ಕಾರ್ಯ ಆಯ್ಬಿಟ್ಟಿಗೆ ನಮ್ಮ ಆ ಜಾಗೆಯನ್ನ ಬ್ರಹ್ಮಕಲಶ ಮಲ್ತದೆ ಐದು ಜೀರ್ಣೋದ್ಧಾರ ಮಲ್ತದೆ ಬ್ರಹ್ಮಕಲಶ ಮಲ್ಪಂಚಿನ ಒಂದು ಕೆಲಸ ನಮ್ಮ ಮಲ್ತಂದಾಂಡ ಈ ಊರಿಗೂ ಏಪಲ ಸುಖ ಶಾಂತಿ ನೆಮ್ಮದಿ ಸೌಭಾಗ್ಯ ತಿಕ್ಕಿಟ್ಟು ಆ ರೀತಿಯ ಸಂಶಯ ಇಜ್ಜಿ ಅಂಚಿನ ಒಂಜಿ ಭಾಗ್ಯನು ಶಕ್ತಿನಿ ಮಾತರಿಲ್ಲ ಆ ದೇವರ ಒದಗಾದ ಬಂದು ಶ್ರೀಮತಿ ದಾನಕಿ ಜಿಲ್ಲಾ ಪಂಚಾಯತ್ ಸದಸ್ಯರು ಸೋಮೇಶ್ವರ ಮೇರಡ ವಿನಂತಿ ಮಾಡ್ತಾರೆ. ಸರ್ಪ ನಡತ್ತ ನಾಡು ಪಂಚವರ್ಣದ ಬೂಡು ಈ ತುಳುನಾಡು ಪರಶುರಾಮ ಸೃಷ್ಟಿದ ಈ ತುಳುನಾಡು ನಾಗಾರಾಧನೆ ದೈವಾರಾಧನೆ ಪಂಪನ ನಮ್ಮ ಮಾತಕ್ಕಿಂದ ಅಂಡ ಈ ಮಣ್ಣುಗಳೇ ಕಡೆಂಕಲ ಅಚ್ಯುತಾನ್ಯ ಪಲ್ಲಕನೆ ಮಧ್ಯಮಡುಪುನ ಮಾತ ಅಣ್ಣನಕಲ್ ಪಲ್ಲಕನೆ ಈ ಮಣ್ಣುಗಳೇ ಎಂಕಲ ಬಹುಶಃ ಕಿನ್ನೆ ಪ್ರಾರ್ದಿಂಚನೆ ಒಂಜಿ ನಂಟುಂಡು ಎನ್ನ ಅಜ್ಜಿ ಒಟ್ಟಿಗೂ ಏನ ಅಕ್ಕಡ ಪೊನಂತ ರೇಷ್ಮ ಕಡೆ ಅಲ್ಪ ಮಾತ ಜೋಕುಲು ಉಪ್ಪುನಗ ಯಾನ್ ಗೀತ ಮಲ್ಪಪ್ಪನ ಉಜ್ಜಾಲ ಪಾಡ್ದು ಗೊಬ್ಬ ಒಂದಿತ್ತ ಈ ಒಂಜಿ ಕಾರ್ಮಿಕದ ಬಗ್ಗೆ ಎಂಕನ ಅಜ್ಜಿ ಎನ್ನ ಪಪ್ಪನ ಅಮ್ಮ ಬಹುಶಃ ಕಿನ್ಯ ಪ್ರಾರ್ದಿಂಚಲ ಎಂಕ್ಲನ ಕೆಬಿ ಜಿಂಜ ಒಂದು ಬತ್ತಿನ ಮೂಲ ದಾದ ಮನಸಾರ ಈ ಸ್ಮರಣಮಂತ ಪೋಪನ ಅತ್ತನ ದಾದ ಈ ಮಲ್ಪಪ್ಪನ ದೈವ ದೇವರ ನಟ್ಟು ನಾವು ಖಂಡಿತ ನಿಕ್ಕು ತಿಕ್ಕೊಂಡು ಅಂಚನೆ ತಿಕ್ಕುದಂಡು ಐನ ಪರಿಪೂರ್ಣವಾದ ತಿಕ್ಕುನಂಚಿನ ಭಾಗ್ಯ ಆ ನಾಗಬ್ರಹ್ಮ ದೇವರ ಮುಲ್ಪಪ್ಪನ ಅಪ್ಪ ಸಿರಿದೇವಿಲ್ಲ ನಮಗೂ ಗೊತ್ತುಂಡು ತುಳುನಾಡು ಪಂಡ ಅವು ಪೊಣ್ಣು ಜೋಕುಲ ಕಡೆ ಪಂಡೆ ರೇಷ್ಮಕ್ಕ ಮುಲ್ಪ ಅಕ್ಕನಕಲ ಸಂಖ್ಯೆ ಜಾಸ್ತಿ ಉಂಡು ಈ ಒಂಜಿ ಸಮಾಜದ ಅತ್ತಂಡ ಎಂಕ್ಲನ ಒಂಜಿ ಕುಟುಂಬಡ್ಲ ಅಕ್ಕನಕಲ ಪಾತ್ರ ಎಂಚ ಹಿರಿಯಾದೊಂಡ ಮೂಲ ನಿತ್ಯ ನಿರಂತರವಾದ ಸೇವೆ ಕೊರ್ಪನಂಚಿನ ಎಂಕಲ ಅಣ್ಣನಕಲ ಪಾತ್ರಲ ಬಾರಿ ಮಲ್ಲ ಬಂದುಳ ನಮ್ಮ ಮಾತಿರಲು ಗೊತ್ತುಂಡು ನಮ್ಮ ಮಾತ ನಮ್ಮ ಮನಸ್ಸಿಡಿತ್ತಿನ ದೈವ ದೇವರನ್ನು ನಂಬುವ ಅಂಡ ಕಣ್ಣಿಗೆ ತೋಜಿನ ಸತ್ಯದ ದೇವರು ಪಂಡ ಅವು ನಾಗದೇವರು ಯಾಕಡೆ ಸಂತೋಷ ಎಣ್ಣೆ ಪಂಡೇರು ಇನ್ನು ಏತೋ ನಿದರ್ಶನ ಒಂದು ಸಾಮಾಜಿಕ ಕಾರ್ಯಕರ್ತೆ ಆದ ರಾಜಕೀಯ ವ್ಯಕ್ತಿ ಆದತ್ ಎಂಕಲ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಅಪ್ಪ ಸುಬ್ರಹ್ಮಣ್ಯಡ ಬೆತೆ ಬೇತೆ ಇತಿಹಾಸ ಪ್ರಸಿದ್ಧಾಗ ಪೋನಾಗ ಒಂಜಾತ್ ಅನ್ಯ ಧರ್ಮೀಯರ ಸಮೇತ ಇನಿ ಕಣ್ಣು ಮುಚ್ಚಿದ ಓಲಾಂಡಲ ನಾಗನ ಸೇವೆ ಮಲ್ಪರಂಡು ಅತನ ನಾಗನ ಓಲಾಂಡಲ ಬೇಲಾಪುನಂದಾಂಡ ಕಿಂಚಿತ್ ಅಕಲ್ಲ ಪಾಲದ ಒಂದು ಸಹಾಯನ ಕೊರ್ಪನಂಚಿನ ಸತ್ಯ ಇನಿ ನಮ್ಮ ಕನ್ನಡ ತೋಜೊಂದಲ್ಲ ಅಂಚಾದಪ್ಪನಗನೆ ಪನ್ಪನೆ ಸರ್ಪ ನಡತೆ ನಾಡು ಈ ತುಳುನಾಡನ್ ಬಂದುಳೆ ಅಂಚಿನ ವಿಶೇಷ ಸಾನ್ನಿಧ್ಯಡು ಅಪ್ಪೆ ಸಿರಿನ ಒಟ್ಟುಗುಪ್ಪನೆ ಸಾನ್ನಿಧ್ಯ ನಮ್ಮ ನಾಗ ಸಾನ್ನಿಧ್ಯ ಮಸ್ತ್ ಕಡೆ ತುಪ್ಪ ಅತನ ಬ್ರಹ್ಮರ್ನ ಸಾನ್ನಿಧ್ಯ ಅಂಡ್ ಆ ನಾಗ ಸಾನ್ನಿಧ್ಯದೊಟ್ಟಿಗೂ ಅಪ್ಪೆ ಸಿರಿಕುಮಾರನೊಟ್ಟುಗುಪ್ಪನ
ನಂಚಿನ ಈ ಕ್ಷೇತ್ರ ಪರಮ ಪವಿತ್ರವಾಯಿನ ಪನ್ಪನ ಸತ್ಯ ಬಹುಶಃ ಎಂಕ್ಲನ ಕುಟುಂಬ ಅತಂಡ ಎಂಕ್ಲನ ಸಂಸಾರಗೂ ನಡೆದು ಎತ್ತೋ ಕಾಲದ ದುಮ್ಮ ಗೊತ್ತಿಂಚಿನ ಕಾಲ ಅಂಚಿನ ಸಂದರ್ಭದ ವಿಶೇಷವಾದ ಮುಲ್ಪ ಎಂಕ್ಲನ ಮಾತ ಕುಟುಂಬದ ಸದಸ್ಯರ ನಿತ್ಯ ನಿರಂತರವಾದ ಅಕ್ಲ ಮಾತ ಬೇನೇನು ಅತಂಡ ಅಕ್ಲ ಮಾತ ಬೇಲೆಲ್ಲ ಒತ್ತರದಿ ಒಂದು ದೈವಾರಾಧನೆ ದೇವಾರಾಧನೆದ ಬಗ್ಗೆ ವಿಶೇಷವಾದ ಕಾಳಜಿ ದೀದಿ ಈ ಕ್ಷೇತ್ರವನ್ನು ನಮ್ಮ ಹಿರಿಯಕಲ್ ನಮ್ಮ ಪೂರ್ವಜರಿನೇ ಬುಡ್ದು ಕೊಡ್ತಾರೆ ಯಾನ ಇತಿಹಾಸ ಓದೊಂದಿತ್ತು ಎಂಕ ಅಜ್ಜಿ ಪನ್ನ ನೆನಪಿತ್ತಂಡು ಮೂಲೊಂಜಿ ಉಜ್ಜ ಗೋಲಿ ಯಾನೇನು ಅಕ್ಕನ ಕಿಡಪದ ಪನ ಹೊಂದಿತ್ತು ಎಂಕ ಅಪ್ಪ ಎಲ್ಲಿಯಪ್ಪನ ಒಂಜಿ ಪನ ಹೊಂತೇವೆ ಮೂಲೊಂಜಿ ಉಗ್ಗೆಲುಂಡಿಗೆತೆ ಆ ಉಗ್ಗೆಲಿನ ತೂಪುನಾಂಡ ಬಾರಿ ಮೂಲು ನಿಜವಾದ ಆ ಕಾಲರು ನಡತಿನಂಚಿನ ಅಪ್ಪನ ಕತೆ ಎಂಕ ನನಲ್ಲ ಬಹುಶಃ ಅಚ್ಚುತಣ್ಣನಗಳ ಗೊತ್ತಪ್ಪಿ ಅನ್ ಕೆಲವೆರಡೆ ನೊಕ್ಕ ಬನ್ನಾಗ ಎಂಕ ಅಪ್ಪ ಪಣ್ಣಿನ ಕತೆ ನನಲ್ಲ ಸರಿಯಾದ ಗೊತ್ತಿಜ್ಜಿ ಬಟ್ ಯಾನ್ ತೂತ ಎಲ್ಲಿಯಪ್ಪನಾಗ ಮೂಲ ರಜೆಟ್ ಬನ್ನಾಗ ಮೂಲೊಂಜಿ ಕುಕ್ಕುದ ಮರತಲ ನೆನಪಾಂಡು ಕುಲೊಂದುಪ್ಪನಾಗ ಐಕಲ ಎಂಕಲ ಕಾಂಪಿಟೇಷನ್ ಅಂತ ಒಂದು ತಿನ್ನಕಲ್ಲ ಅಂಚಿನ ಸಂದರ್ಭ ಬಂದೊಳೆ ನಿಜವಾದ್ಲ ಇನಿ ದಾದಾಂಡ ಸತ್ಯ ಧರ್ಮ ನ್ಯಾಯ ಒಂತಾಂಡಲ ಒರಿದಂಡ ಪ್ರಾಕೃತಿಕ ವಿಕೋಪ ನಮ್ಮ ಕರ್ನಾಟಕದ ಅತಂಡ ಬೇತೆ ಬೇತೆ ಕೈತಲ್ದ ರಾಜ್ಯ ಹೊರತು ಒಂದಿಲ್ಲ ಅಣ್ಣ ದಕ್ಷಿಣ ಕನ್ನಡ ಜಿಲ್ಲೆಡ ಮಂಗಳೂರು ತಾಲೂಕು ಇತ್ತು ಮಾತ ದೈವಾರಾಧನೆ ದೇವಾರಾಧನೆ ಇತ್ತಿನೆಡ್ದಾದ್ರ ಒವೇ ಒಂದು ಅವಘಡಪ್ಪು ಅವು ಪ್ರಾಕೃತಿಕವಾಯಿನ ಅದುಪ್ಪು ಅತಂಡ ಬೇತೆ ಬೇತೆ ಆ ಅವಘಡಲು ನಮ್ಮ ಭೂಮಿಗೆ ಆಪುಜಿಂದ ಪಣ್ಣನ್ನಾಂಡ ಅವು ನಮ್ಮ ನಂಚಿನ ಸತ್ಯದ ದೈವಲು ದೇವರ್ನ ಕಾರ್ಮಿಕ ನೆಕ ರಡ್ಡ ಪಾತೆರಜೆ ಅಂಚಿನ ಸಂದರ್ಭಡಿನ ಎಡ್ಡ ಪೊರ್ತುಡು ಶಿಲಾನ್ಯಾಸ ಆತಂಡ ಬಹುಶಃ ಆ ಮುಲ್ತ ಈ ಸತ್ಯಗೆ ಎತ್ತು ಶಕ್ತಿ ಉಂಡು ಪಣ್ಣನ್ನಾಂಡ ಏರಗಳ ಈ ಸಾದಿಡ ಪೋಪಿನಕ್ಲೆ ಗತನ ಈ ಮಣ್ಣದ ಬಗ್ಗೆ ಗೊತ್ತಾಂಡ ನಮ್ಮ ದಾದ ಜನವರಿದ ಉಲಾಯಿಡ ಮುಲ್ಪ ಎತ್ತಿನಂಚಿನ ಮಾತ ಹಿರಿಯಕಲ್ನ ಬೇಡಿಕೆ ಆತನ ನಮ್ಮ ಮಾತದಾದ ಕನಸುಂಡ ಖಂಡಿತವಾದಲ ನೆರವೇರನು ಮಾತೆರ್ಲ ಕೈಗೂಡ್ದು ಸಾಕಾರ ಕೊರಕ ಎಕಡ ಪಲ್ಲಕನೆ ಶ್ರೀ ಕ್ಷೇತ್ರ ಧರ್ಮಸ್ಥಳ ಅಂಚನೆ ಬೇತೆ ಬೇತೆ ಕ್ಷೇತ್ರದ ಬರ್ಪಿನದ ಒಟ್ಟುಗು ದಕ್ಷಿಣ ಕನ್ನಡ ಜಿಲ್ಲಾ ಪಂಚಾಯತ್ದ ಒಂಜಿ ಸಾಮಾನ್ಯ ಸದಸ್ಯ ಆಯ್ನ ನೆಲೆಟ್ ಎನ್ನ ಹೊರಟ್ಲ ದದಾಂಡಲ ಸರ್ಕಾರದ ಮೂಲಕ ವಿಶೇಷವಾಯಿನಂಚಿನ ಆ ಯೋಜನೆ ಈ ಧಾರ್ಮಿಕ ಕ್ಷೇತ್ರದ ಕನೇರೆ ಏನು ಬಹುಶಃ ಸುಮಾರು ದಿನದಿಂಚನೆ ಪ್ರಯತ್ನ ಬರೋದಿಲ್ಲ ಆಯ್ತಾ ಹೆಚ್ಚಿನ ಪ್ರಯತ್ನಗಳ ಏನಾದ್ರು ದಾದ ಮಲ್ಪರ ಸಾಧ್ಯ ಉಂಡು ಪನ್ಪನೇನು ಖಂಡಿತವಾದ್ಲ ಬರ್ಪೇಪನೊಂದು ಈ ಮಣ್ಣದ ಋಣ ಏಪಲ ನಮ್ಮ ಮಿತ್ತುಂಡು ಈ ಮಣ್ಣದ ಸತ್ಯವ್ರದಾದ್ರ ಇನಿ ಎಂಕ್ಲು ಪೋಪಿನವಲು ಬರ್ಪಿನವಲು ಏತೇ ಬೇನೆ ಬೇಜಾರಾಣಲ್ ಎಂಗ್ಲನ ರಕ್ಷಣೆ ಮಂತೊಂದು ಉಂಡು ಪನ್ಪನ ಸತ್ಯ ನಿಕ್ಲೆಗ್ಲ ತೆರಿಪ ಒಂದು ಬಂದುಳೆ ಮಾತೇರ್ಲ ಪತ್ತಪ್ಪೆ ಜೋಕುಲು ಒಂಜಪ್ಪೆ ಜೋಕುಲು ಕೈಗೂಡ್ದು ಈ ಕೆಲಸ ನಾಯನಾತ್ ಬೇಗ ಒಟ್ಟು ಸೇರ್ದ ಮಲ್ಪುಗ ಎಂಕಲ್ಲ ನಿಕ್ಲೊಟ್ಟಿಗೆ ಉಲ್ಲ ಪನೊಂದು ಈ ಮಣ್ಣೆಡು ಬುಳೆನಂಚಿನ ಒಂಜಿ ಪೊನ್ನಿಯಾನ ಒವೇ ಒಂಜಿ ಬ್ಯಾಕ್ ಗ್ರೌಂಡ್ ಇಜ್ಜಂದ ಗಾಡ್ ಫಾದರ್ ಬಂತಾರೆ ಕೆಲವು ವಿಚಾರಗಳು ಇಜ್ಜಂದ ಖಾಲಿ ಸತ್ಯಲು ಹಿರಿಯಕಲ್ನ ಮಾರ್ಗದರ್ಶನಡು ನಿಕ್ಲ್ ಕೋರ್ನಂಚಿನ ಪ್ರೀತಿಡಿ ಇನಿ ಒಂಜಿ ಸ್ಥಾನಮಾನಗು ಬೈದೆ ನಿಕ್ಲೇನ ಋಣ ಏಪಲೇನ ಆಭಾರ್ಯ ಒಂದಲ್ಲ ಪನೊಂದು ಆಯ್ನಾತ್ ಬೇಗ ಶ್ರೀ ಬ್ರಹ್ಮ ಸನ್ನಿಧಿ ಅಂಚನೆ ಅಪ್ಪೆ ಸಿರಿದೇವಿನ ಕುಟೀರ ಮಾತಾದ್ ಒಂಜಿ ಇತಿಹಾಸ ಪ್ರಸಿದ್ಧವಾಯಿನ ಇಡೆ ಬತ್ತಿನಕ್ಲೆಗ ಆ ಕಾರ್ಮಿಕದ ಬಿಂಬನು ತೋಜವನಂಚಿನ ಕ್ಷೇತ್ರ ಬಿಳೆಚ್ಚಿಲಾದ ಈ ಕ್ಷೇತ್ರಡು ಕೊಣಾಜ ಕ್ಷೇತ್ರಡು ಮಾಮಲ್ಲ ಕ್ಷೇತ್ರ ಅದು ಬಿಳೆದು ಬರಡು ಪನ್ಪನ ಎಡ್ಡೆಪ್ಪದ ಈ ಬಾಳಾಡತನ ದೈವ ದೇವರೇನ ಕಣ್ಣು ಹೊಸ ಗುಂಡೋಡು ಮನೆ ಮಂಚಾಡು ಕೊಡೋದು ಐನ್ ತೂಪಿನ ಯೋಗ ಭಾಗ್ಯ ಐನಾತ್ ಬೇಗ ತಿಕ್ಕಡೆ ಇಡೀ ಊರಿಗೂ ಸಂಬಂಧ ಆವಡು ಪಂಡ ನಮ್ಮೊಂದು ಬತ್ತೆರ ನಾಗಬ್ರಹ್ಮರೇನು ಇತ್ತೆ ಬ್ರಹ್ಮಸ್ಥಾನ ಅಂದಾತನು ದುಮ್ಮ ನಾಗಬ್ರಹ್ಮರಿಂದ ಎಂಕಲು ಆರಾಧನೆ ಮಂತೊಂದು ಬೈದನ ದೇವರು ಅಂಚಾದ ಪುನಗ ಮದುಮೆ ಅದು ಭಕ್ತದಲ್ಲ 5 ವರ್ಷ ಕಡತಂದಲ್ಲ ಇನಿಗಳ ನಾಗಬ್ರಹ್ಮರನ್ನ ಆರಾಧನೆ ಮಂಪನ ಬಿಡ್ತುಜಿ ಅಂಚಾದ ಓಲು ಎಂಚಿನ ಪೋಪಂದಲ್ಲ ಒಂಜಿ ಪ್ರವಾಸ ಪೋಪನದ ತಂದಲ್ಲ ಏನು ಬೆಮ್ಮೆರೆಗೆ ದುಂಬತ್ತ ಅದು ಪೂಜೆ ಅಂತ ಕೊರ್ದು ಎರಡೇ ಪ್ರಸಾದ ತಂತದ್ದು ಓಡೆ ಪೋಪಂದಲ್ಲ ಎಂಕಲು ಪೋಂದಿಲ್ಲ ಅವತ್ತಂದೆ ಎನ್ನ ಜೋಕುಲು ಎಲ್ಲಿ ಒಪ್ಪನ ಸಂದರ್ಭಡ್ಲ ಅಂಚೇನೆ ಮಸ್ತ್ ಕಷ್ಟೋಡಪ್ಪನಾಗ ಏನ ಮಿತ್ತ ಪಾರ್ದನ ಅಂಚಿನ ಎನ್ನ ಬೆಮ್ಮೆರು ಏನ ನಿಜವಾದ ಬದುಕುನ ಸ್ಥಿತಿ ಇತ್ತಿಜಂಡ ಈ ಜೋಕುಲಿನ ಪತ್ತದ ಎಂಚ ಬದುಕುನಿ ಪಂಪನ ಉದ್ದೇಶ ಎಂಕ ಟೈಮ್ ಡೆಕ್ಕನೆ ಪಂಡ ಎಂಕಲ್ನ ಫ್ಯಾಮಿಲಿ ನೆಟಾದ ಬದುಕುನ ಸೈಪುನ ಪಂಪನ ಉದ್ದೇಶ ದೇವನ್ನ ಬರ್ತದೆ ಅತಗ ಆ ಬಣ್ಣ ಆದಿಜ್ಜನ ಖಾಲಿ ಬಣ್ಣ ಮಾತ್ರ ಇತ್ತನೆ ಐಕ ದುಂಬೆ ಬರ್ತದೆ ಅನ್ನೋ ಮೂಲ ನೆಟ್ಟು ಕುಲ್ಲುದು ಪ್ರಾರ್ಥನೆ ಸಾಧಾರಣ ಒಂಜಿ 10 ಗಂಟೆ ಬರ್ತದೆ ಮೂಲ ಕೈ ಮುಗಿದು ಪೋದು ಐದಬೇಕಾದ ಮಲ್ಪುನಿಂದ ಆಲೋಚನೆ ಅಂತ ಮುಂತೊಂದಪ್ಪನಾಗ ಮಿತ್ತು ಪೋಪನ ಸಂದರ್ಭಡು ಈ 4 ಜೋಕುಲೇನು ಎಂಚ ಮಿತ್ತು ಕೊನಪನಿ ಪಂಪನ ಉದ್ದೇಶದ ಗುಲ್ತೊಂದು ಪೋಪನ ಟೈಮಡು ಅಂದ್ರೆ ಅಚ್ಚುತನ ಅಮ್ಮ ಎಂಕ ಒಂಜಿ ಸೇರಾರಿ ಒಂಜಿ ಕರ ಒಂಜಿ ತಾರಾಯಿ ಒಂಜಿ ಕತ್ತಿ
ಈತ ಮಾತ ಕೊರ್ದು ಜೋಕುಲೇನ್ ಬಂಗಾರ ಲೆಕ್ಕ ಅಂತ ನಾಲ್ಕು ಜೋಕುಲಲ್ಲ ದಾಲ ಮಂಪರ ಪಂಪನ ಉದ್ದೇಶದ ಪಂಪಿನಂಚಿನ ಮೇನ ಅಮ್ಮ ಇಟ್ಟ ಮಕ್ಕ ಅಂಚಿನ ಅಪ್ಪ ಸೀನ ಗಟ್ಟಿ ಐದು ಬಕ್ಕ ಜೋಕುಲೇನ್ ಲೆತೊಂದು ಹೋದು ತೋಡು ಕಡತದೆ 12 ಈ ಒಂಜಿ ಸೇರ ಅರಿನ ಪತ್ತೊಂದು ದಾದ ಮಲ್ಪನಿ ಅನಿ ಅವಳು ಇಲ್ಲಿ ಇಜ್ಜಿ ದಾಲಜ್ಜಿ ಕಾಲಿ ಒಯ್ಯಪ್ರೇಪನಿ ವಾನ ಮಂಡಳಿ ಅವನು ಬದುಕೋಡು ಪಂಪನ ಉದ್ದೇಶದಿದ್ದು ದಾಲಜ್ಜಿ ದಾದಾಂಡಲ ಮನ್ಪನಿ ಪಂಪನ ಉದ್ದೇಶದಿದ್ದು ಯಾನೆ ಆ ಟೈಮ್ ರಾತ್ರಿ ದಾದಲ್ಲ ಮನ್ಪನಿ ಪಂಪನ ಉದ್ದೇಶ ನೆನೆತಂದು ಬಂದಾಗ ಎಂಗಳ ನಮ್ಮ ಮಾದನ ಮಾಬಲ ನಮ್ಮ ಬೆರಿಯ ಬತ್ತೇರು ಮರಕಲ ಬಿಟ್ಟು ಮುಟ್ಟ ವೇದ ದಾಲ ಮನ್ಪರ ಜೋಕುಲ ಒಂಜಿ ದಿನ ಈ ಅಡ್ಡಪ್ಪ ಈ ಜನಕುಲೆಗೆ ಈ ಗುರ್ತು ಆಪ ಈ ದಾಲ ಆಯರ ಬಲ್ಲಿ ಜೋಕುಲಿನ ಸಾಯಂಕಾಲ ದಾದಂಡಲ ಮನ್ಪಲ ಪಂಪನ ಉದ್ದೇಶದ ಇದು ಆಸ್ವಾದ ಕೊರ್ನಂಚಿನ ಇಂಕಿ ಮಾಬಲ ನಮ್ಮ ಪೂವಕ್ಕ ಅಂಚಾದಪ್ಪ ನಮ್ಮಕಲ ಮಾತ ಆಶೀರ್ವಾದದ ತೊಂದು ಮಿತ್ತಪೋದು ವಯ್ಯಪ್ರೇಡು ಒಂಬ ತಿಂಗಳು ಯಾನು ಬೈದನ ಕಷ್ಟ ಬೆನ್ನೆ ರಕ್ತ ಅಂದೆ ನನ್ನ ಮಿತ್ತಪೋದನಿ ಬೆತ್ತೆ ಏರ್ಲತ್ತ ನಮ್ಮನಂಚಿನ ಕೊಪ್ಪಲದ ಕಲ್ಲೊಟ್ಟೆತ್ತೆ ಆರು ಬೆರಿಸಾಯ ಎತ್ತದು ಅತಗ ಎಂಕ ಪಣ್ಣೆಂದಿತ್ತೇರು ವೇದ ವೈಕಲ ಪಾಲ ಅತ್ತೆ ನಿನ್ನ ಬೆರಿಸಾಯ ಉಳ್ಳೇರಿ ವೈತೆ ಪಾಲ ನಾಗಬೆಂಡರೆ ಉಳ್ಳೇರಿ ವೈಕಲ ಬುರ್ದಪಾಡಿಜೇರು ದೈರಾಡ ಪಾಲ ವೈತೇರ ಪಾಲ ಬಲ ಪಂಪನ ಉದ್ದೇಶ ದೀದ ಪಂಪಿನ ಎಂಕಲ್ನ ಕೊಪ್ಪಲದ ಕಲ್ಲು ತೆತ್ತಳ ಅಂಚೆನೆ ನಾಗಬೆನ್ನರು ದೇವರಲ್ಲ ಯಾ ನಮ್ಮನಂಜಿ ದೇವಿಯನ್ನು ಉಡಲಿಡ್ತಾನಲ್ಲ ಅಂಚೆದಪ್ಪು ನಗ ಈ ಬೆನ್ನೇರ್ನ ಜಾಗಿ ಈತ ಇನಿ ಶಿಲಾನ್ಯಾಸ ಜನವರಿ ಎಂಕಲೆಗೆ ಇನಿತ್ತ ಬ್ರಹ್ಮಕಲಸ ಆವಣದ ನಮ್ಮಂತದನ್ನು ಸಾಧಾರಣ 1 ಕೋಟಿ ಪ್ರಾಜೆಕ್ಟ್ ಈ ಕನ್ನೇಟ ಮಂತದ ಐಟ್ ಅರ್ಧವ ಆಸೆಗೆ ಶ್ರಮದಾನ ಮೂಲಕ ಮಲ್ಪಲಕ ಮಲ್ತಂದ ಖಂಡಿತವಾದಲ್ಲ ಐನಾಥ ಬೇಗ ಜನವರಿಗೆ ಎಂಕಲಿಗೆ ಬ್ರಹ್ಮಕಲಸ ಆಪಲೆಕ್ಕಂತನ ಅನುಗ್ರಹ ನಾಗಬೆನ್ನರ್ಲ ಈ ಊರ್ದದ ಯೋದೆಲ್ಲ ಸಹಕಾರ ಕೊಡ್ತೇರ್ ಪಂಡದ ನಮ್ಮೊಂದು ಎಂಕರಡ್ಡ ಪಾತ್ರ ಅವಕಾಶ ಕೊರ ನಂಚ ನಿಗಲ ಸಲ್ಮೇನ್ ಸಲ್ ಅಪ್ಪ ಉಳ್ಳಾಲ್ದಿನ ಬೇಲಿಗೆ ಜಪ್ಪನಾಗ ಎಂಕಲ್ಡ ದಾಳ ಇಜ್ಜಾಂಡು ಅಂಡ ಒಂಜಿ ಎಡ್ಡೆಡಾವುಡು ಪಂಪಿನ ಒಂಜಿ ಭಕ್ತಿ ಮಾತ್ರ ಎತ್ತೀನಿ ಇಡೀ ಊರ್ದಕಲು ಸೇರಿದು ಐನು ಎಂಚ ಮಲ್ತದೇರು ಮಾತೆಲ್ಲ ಗೊತ್ತುಂಡು ಅಂಚನೆ ಯಾನ್ ಇನಿಲ ನಿಕಲ್ಡ ಮಾತೆಲ್ಲ ಪಂಪಿನಿ ಎನ್ನ ಅಂದು ಮೊರ್ಚಿ ನಮ್ಮ ಅಂದು ಎನ್ನದು ನಮ್ಮ ಜಪ್ಪಗ ಬೊಕ್ಕ ಒಯ್ದಲ ಪಿದ ಹಿಡಿದು ಉಂಟು ಬೊಕ್ಕರಿಯಾಗಿ ಪನ್ನೀರೆ ಬಾರಿ ಸುಲಭ ಅವು ಅಂಚ ಹೊಡಿತೀನಿ ಒಂದು ಇಂಚ ಮಲ್ಪು ಹೊಡಿತೀನಿ ಆ ಐನು ಪಂಡಿಗೆ ಇಂದು ನಾಲ್ಕು ಊಲ ಮುರ್ಚಿ ದೇವರನ ಸಾನ್ನಿಧ್ಯ ಬಾರಿ ಪೊರ್ಲಾವಡು ಏಕ ಭಕ್ತಿಡು ನಮ್ಮ ಮಾತ ಸೇರ್ದು ಒಂಜೆ ನಮ್ಮ ಮನಸ್ಸು ಪೋಡು ಪೊರ್ಲಾವಡು ಅಂದ್ರೆ ಮಾತ್ರಿ ಅಪ್ಪನ ಇನ್ವಿಟೇಷನ್ ಪ್ರಿಂಟ್ ಆಂಡ್ ಮಾತ ಎಂಕುಲು ಒಂಜಿ ನರಮಾಣಿಯನ್ನ ಕೈತರಿ ಕಲೆಕ್ಷನ್ಗೆ ಪೋತಿಜ ಬ್ರಹ್ಮ ಕಲಶ ದುಮ್ಮನಾನಿ ಮುಟ್ಟ 15 ಲಕ್ಷ ಸಾಲ ಬ್ರಹ್ಮ ಕಲಶದ ಖರ್ಚಿ 13 ಲಕ್ಷ ಎಂಚ ಮಲ್ಪು ಹೊಂದಿದ್ದಿಜಿ ಆಂಡ ಬ್ರಹ್ಮ ಕಲಶದ ಸುರುತ ದಿನ 3 ಲಕ್ಷ ರೂಪಾಯಿ ಬೈದಂಡಿ ಆಯ್ತ ಮನದಾನಿ 5 ಲಕ್ಷ ರೂಪಾಯಿ ಬೈದಂಡಿ ಆಯ್ತ ಮನದಾನಿ 18 ಲಕ್ಷ ರೂಪಾಯಿ ಬೈದು ನೀವು ನಮ್ಮ ಮಲ್ದಿನತ್ ಅಪ್ಪೆ ನಮ್ಮ ಮಲ್ಪಾದಿನಿ ಅಂಚೆನೆ ಯಾನ್ ಈತೆ ಬಂದ್ಬಿನಿ ನಮ್ಮ ಪಿದ ಹಿಡ್ದುಂತದು ಟೀಕೆ ಟಿಪ್ಪಣಿ ಮಲ್ಪನ ಬುಡ್ಚಿ ನಮ್ಮ ಊರ್ದ ಒಂಜಿ ತಾಕತ್ತು ನಮ್ಮ ತೋಜಾಗ ನಮ್ಮ ಮಾತಿರ್ಲ ಒಟ್ಟಿಗೆ ಅದು ಇನ್ನಿಡ್ದೆ ನಿಕ್ಕೆ ಎಂಚಿನ ಅವಡು ಐನ್ ಮಾತ ನಮ್ಮ ನಿಜವಾದ ಒಂಜಿ ಅಂತಃಕರಣೋಡು ನಮ್ಮ ಎಡ್ಡ ಮನಸ್ಸು ನಮ್ಮ ಮಲ್ಪಗ ಖಂಡಿತವಾದಲ ನಂಗೆ ವಾ ಪೋಡಿಗೆಲಜ್ಜಿ ಈ ಕೆಲಸ ಜನವರಿ 30 ಖಂಡಿತವಾದಲ ಅಪ್ಪನ ಆಶೀರ್ವಾದ ಆಪುನು ಬಾರಿ ಪೊರ್ಲುದ ವ್ಯವಸ್ಥೆಡು ಬ್ರಹ್ಮಕಲಶ ಮಲ್ಪೆರೆ ಎಂಕ್ಲಿಡ್ದು ಎಂಚಿನ ಸಹಕಾರ ಬೋಡು ಐನ್ ಖಂಡಿತವಾದ ಎಂಕುಲು ಕೊರ್ಪ ಎಂಕುಲು ಮನ ನಮ್ಮ ಮಾತ ನಮ್ಮ ಊರ್ದಕ್ಕಲು ಖಂಡಿತವಾದಲ್ಲ ಕೊರ್ಪ ಬೊಕ್ಕ ಕಾಸು ನಂಗೆ ಮುಖ್ಯ ಅತ್ತಿ ನಂಗೆ ಜನ ಬೋಡು ಮಾತಿರಲ್ಲ ಪತ್ತೊಂದು ಒಗ್ಗಟ್ಟಿಡು ಈ ಬೇಲೆನ ಮಲ್ಪಗ ಅಪ್ಪ ನಾಗಬ್ರಹ್ಮೇರಿ ನಮ್ಮ ಮಾತ ಈ ಕೆಲಸ ಪುರ್ಲು ಮಲ್ಪವೇರು ಇತ್ತನೆ ಮರಡಿ ಫೆಬ್ರವರಿ ಬೊಕ್ಕ ಎಂಕಲು ಈ ಒಂಜಿ ಕೆಲಸ ದುಂಬೋತ ಎಂಕಲು ಒಳ್ಳೆ ಕೆಲಸ ಬಂದಾಗಲ್ಲ ಎಂಕಲು ವಾವನ್ನಿ ಎಂಕಲು ಎನ್ನಿನರ್ದು 4 ದಿನಕ್ಕೂ ತುಂಬು ಪ್ರತಿ ಒಂಜಿ ಕೆಲಸ ಆತಂದ್ರೆ ಬಹುಶಃ ಮುಖ್ಯವಾದ ಇಡ ಒಂಜಿ ಮಾರ್ಗದ ಸಮಸ್ಯೆ ಬಾರಿ ಮಲ್ಲ ಸಮಸ್ಯೆ ಇತ್ತಂದ್ರೆ ಅವು ಬಹುಶಃ ಅವು ಎಂಚ ಆತಂದ್ರೆ ಅವು ಎಂಚ ಆವನ್ನ ಬಂದ್ರೆ ಎಂಕ್ಲಿಗೆ ಗೊತ್ತಿದೆ ಅಂದ ಇನಿ ಒಂಜಿ ಮಾರ್ಗದ ವ್ಯವಸ್ಥೆ ಎಲ್ಲ ಕೆಲಸ ಒಂಜಿ ಸಾಮಾನ್ಯ ಬರೆಯಲ್ಲ ಬಾರಿ ಎಡ್ಡ ರೀತಿಯ ನಮ್ಗೊಂಜಿ ಅವಕಾಶ ನಾರಾಯಣ ಗುರು ಭಜನಾ ಮಂದಿರದಕ್ಕಲಿ ಆಕಲೆ ಸುಮಾರು ವರ್ಷದಂಚ ಆ ಒಂಜಿ ದೇವಸ್ಥಾನ ಒಂಜಿ ಭಜನಾ ಮಂದಿರದ ಕೆಲಸ ಬಾಕಿ ಆದಪ್ಪನಾಗ ಆಗಲ ಒಂದ್ ಪ್ರಶ್ನಾ ಚಿಂತನೆ ಮನ್ಪನಾಗ ನಿಖಿಲೆಗೆ ಈ ದೇವಸ್ಥಾನದ ಸಂಬಂಧಪಟ್ಟದ ನಿಖಿಲೆಗೆ ಒಂಚೂರು ನಿಖಲು
ನಂಬಿಕೆ ಕಮ್ಮಿ ಆಗ್ತದೆ ಬಕಾಡೆ ಕೊರ್ಪು ಜರ್ಮನ್ ಬಹುಶಃ ಅಕ್ಕಲೆ ಆ ಪ್ರಶ್ನೆ ಚಿಂತನೆ ಬತ್ತಿ ಲಕ್ಕ ಪ್ರಕಾರನೇ ಮೂಲಭೂತದ ಪ್ರಾರ್ಥನೆ ಮಂದದ ಪೋಯಿನಿರ್ದ ಬಕ್ಕ ಬಹುಶಃ ಅಕಲ ಕುಡಕೆಯನ್ನು ಅಂತಾರೆ ಎಂಗಳಿಗೆ ಅಡೆ ಬತ್ತಿ ನಿಂದ ಬಕ್ಕ ಎಂಗಳಿಗೆ ಕೋಟಿ ಅನುದಾನ ಬತ್ತಿಂದ ಎಂಗಳಿಗೆ ಕೈ ಬಿಡ್ತು ಜರ್ಮನ್ ಒಂದು ಒಂದು ನಿದರ್ಶನ ಐದವರ ಮುಲ್ಪ ನಂಬಿನಗಳಿಗೆ ಖಂಡಿತ ಇಂದು ತಿಗದನ ಬಂದ್ಪುನೇನೆ ಪ್ರತಿವರೆಲ್ಲ ಬಂದ್ಪೇರು ಮನಾತ್ ಜನಗಳು ಬಹುಶಃ ವೈಯಕ್ತಿಕವಾದ ಕೆಲವೊಂದು ವ್ಯಕ್ತಿಗಳಿಗೆ ಅಕಲಕಲ ನಂಬಿನ ಬಹುಶಃ ಪ್ರಸಾದ್ ಮಧ್ಯಾರು ಸೂರಜ್ ಮಧ್ಯಾರು ಮೆಕ್ಕಲ ಬಹುಶಃ ಖಾಲಿ ಒಂದೊಂದು ಜನ ಬತ್ತದ ತುಳಿನದ ಬಕ್ಕ ಅಮೃತ ಕಾರ್ಮಿಕ ಗೊತ್ತಾಗ್ತದೆ ಅಕಲೈನಿ ನಮ್ಮ ಈ ಸಭಾ ವೇದಿಕೆದಲ್ಲರಿ ಅಂಜನೆ ಪ್ರತಿವರೆಗಳ ನಂಬಿನಾಗಿ ಇಂದು ಗೊರ್ನಂಜಿನ ಈ ಕ್ಷೇತ್ರ ಐದವರ ನಮ್ಮ ಮಾತಾರ್ಲ ಒಟ್ಟು ಸೇರಿದ್ದು ಜಾತಿ ಭೇದ ಇಜ್ಜಂದೆ ವರ್ಗ ಭೇದ ಇಜ್ಜಂದೆ ಮೇಲು ಕೀಲು ಇಜ್ಜಂದೆ ನಾವು ಮಾತ ಒಂಜಪ್ಪ ಜೋಕುಲೆಕ್ಕ ಶ್ರಮದಾನ ಮುಖಾಂತರವಾಡು 10 ಜನ ಕಾಸ್ದರು ಕೊಡಾಡು 10 ಜನ ವಸ್ತುರು ಕೊಡಾಡು ಸಹಕಾರ ನಂಬಿಕೊಂಡು ಬಂದದ್ದು ಕೆಲವೊಂದು ಬಹುಶಃ ಈ ಒಂದು ಕ್ಷೇತ್ರಕ್ಕೂ ಸಂಬಂಧಪಟ್ಟದ್ದು ಸುಮಾರು 560 ಮಡಿ ಅರಿ ಗೇಣಿಗೆ ಈ ಒಂದು ಕ್ಷೇತ್ರ ದುಂಬುದ ಕಾಲೋಡು ಪಯ್ಯಗಟ್ಟಿ ಬಂದವರು ಯಜಮಾನಿ ಆಗುತ್ತೀರಿ ಅಂಚ ಜೋಡು ಕಟ್ಟಿರ್ದು ಬಹುಶಃ ರಾಗಿ ಕಲ್ಲು ಮುಟ್ಟ ಒಂಜಿ ಅನುಭವ ಅಂದಲ್ಲ ಎಂಕಲು ಇತ್ತೆ ಎಂಕಲ್ನ ನಂಬಿಕೆ ಪ್ರಕಾರ ಜೋಡು ಕಟ್ಟಿರ್ದು ಕಲ್ಲಿಮಾರು ಮುಟ್ಟ ಈ ಕ್ಷೇತ್ರ ಸಂಬಂಧಪಟ್ಟ ಒಂದು ಜಾಗ ಬಹುಶಃ ಈ ಕ್ಷೇತ್ರಗಳು ಮಾತೆರ್ಲ ಮುಕ್ತ ದೇವರನ್ನ ಅನುಗ್ರಹ ಜೊತೆಯಲ್ಲೇ ಪ್ರತಿಯೊಂದು ಕೆಲಸಗಳ ಬಿಂದುವಲ್ಲರು ಐದವರ ಈ ಕ್ಷೇತ್ರಗಳ ಕಡೆ ತಂತ್ರಿ ಬೊಕ್ಕ ನಮ್ಮ ಅರ್ಚಕರು ಪ್ರಧಾನ ಅರ್ಚಕರು ಬಂದಿರು ನಿಖಲು ಈ ಜಾಗೆಗೆ ಸಂಬಂಧಪಟ್ಟ ನಕಲೆ ಒಂದು ಅಮೌಂಟ್ ನಿಗಮ ಮಂತ್ಲೇನು ಅಕ್ಲೆಗಳ ಒಂದು ಋಣ ಒಂದು ಈ ಜಾಗ ಹಿಡಿತೀನಿ ಅಕ್ಲೆಗಳ ಒಂದು ಋಣ ಒಂದು ಬಹುಶಃ ಅಮೌಂಟ್ ಏತನ್ನು ಎಂಕಲು ಪಂಡ್ರೆ ತಯಾರಿಜ್ಜಿ ಅಂದ ಹೆಚ್ಚಿನ ರೀತಿದೆ ಮಾತೆರ್ಲ ಸಹಕಾರ ಕೊರಡು ಬಹುಶಃ ಇನ್ನು ಕುಟುಂಬದಕ್ಕೆಲ್ಲ ಕೆಳಗಿನ ಮನೆ ಪಯ್ಯಗಟ್ಟಿ ಕುಟುಂಬದಕ್ಕೆಲ್ಲ ಒಂದು ಬಡ ಸಂಸಾರ ಬಹುಶಃ ಅಕ್ಲೇರ್ದಲ್ಲ ಮಲ್ಲ ಕಾಸು ಕೊರ್ರೆ ತಾಕತ್ತು ಇದ್ದಂದ ನಂಗೆ ಪರಿಸ್ಥಿತಿಗಳು ಅದರ ಊರ ಬಗ್ಗೆ ಬೊಕ್ಕ ಇಂಗ್ಲು ಸಂಸ್ಥೆಗಳ ಮುಖಾಂತರ ಸರ್ಕಾರದಲ್ಲ ವಿಜ್ಞಾಪನೆ ಮಾಡ್ಕೊಂಡಲ್ಲ ಅದೇ ರೀತಿ ಸರ್ಕಾರದವರು ಸಂಘ ಸಂಸ್ಥೆಲ್ಲ ಗೋಪನೆಕ್ಕೆಲ್ಲ ನಾವು ನಾಟ್ಯರ್ಲ ಹಿರಿಯರ್ನಕ್ಕಲು ಗಣ್ಯರು ಅಂಚನೆ ಕಮಿಟಿದಕ್ಕಲು ಏಕ ರೀತಿ ಏಕಮನದೋಡು ಬೋರ್ನನ್ನ ಖಂಡಿತ ಈ ಕಾರ್ಯಕ್ರಮ ಎಡ್ಡಾಪನ ಉದ್ದೇಶಗಳು ಈ ಕಾರ್ಯಕ್ರಮಕ್ಕೂ ಗುರುಕಾರ್ಮದ ಪಾತ್ರವನ್ನು ಶ್ರೀಯುತ ಪ್ರಸಾದ್ ರೈತರಿಗೆ ಸ್ವಲ್ಪ ಸಂಭವವಿಲ್ಲ.